ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ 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 ಚಿನ್ನ ತರುವೋಣು ಬಾರ ಕೋಲ ಕೋಲ. ಕೋಲ ಕೋಲ. ಎಂತ ಏನ್ರಿ ನಿಮ್ದು ಕೋಲ? ಕೋ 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 ಕೋಲ ಕೋ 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 ಕೋಲ. ಸಾವ್ಕಾರ ಸಾವ್ಕಾರ ಮನೆ ಐತಿ ಇದು. ಈ ಸಾವುಕಾರ ಆದಾರ? ಹಾ, ಇವ್ರ ಸಾವು. ಅಪ್ಪಾರ ಏ ಯಾನ್ ಎಂಚಿನೆ ಗ್ರಾಮ ವಾಸ್ತವ್ಯ ಮಲ್ಪೆನ್ ಎಂಜಿದಾರ ಮಾರಿ ಅಲ್ಪ ಅಲ್ಪ. ಸಾವ್ಕಾರ, ನಾವೇ ನಮ್ಮ ಊರು ಬಹಳ ದೂರ ಆಯ್ತ್ರಿ. ಓಳು? ಹುಬ್ಳಿ ಹುಬ್ಳಿ. ಪ್ಲಂತರಿತನು ಉಪ್ಪು ನಿಕ್ಲೆ ಮಲ್ತೊಂಡು ಕಜಿಪ್ಪು ಬೋಡು ನನ್ನ ಎಂಕ್ಲು ಕೊರು. ನಮಗೆ ಮಲಗಲಿಕ್ಕೆ. ಹಾ? ಮಲಗಲಿಕ್ಕೆ. ಮಲಗೆರೆ ನಿಕಲು ಎನ್ನ ಕೋಣೆಡ್ ಜಪ್ಪಲಿ. ಆಯ್ತು, ನೀವು ಯಾನ್ ಕಿದೆಟ್ಟಿ ಜಪ್ಪು. ಆಯ್ತು ಆಯ್ತು, ಅವ್ರ ಕೋಣೆಗೆ ಹೋಗುವ. ಅಲ್ಲಿ ತೋಟಕ್ಕೆ ಏನ ನೀರು ಬಿಡ್ಲಿಲ್ಲ ಏನ? ತೋಟಕ್ಕೆ ನೀರ್ ಬಿಡ್ಲಿಕ್ಕೆ ನೀರಿಲ್ಲ ರೀ. ಹಾ? ಸಾವ್ಕಾರ, ನೀರಿಲ್ಲ. ನೀರಿಲ್ಲದಿದ್ರೆ ಗುವೆಲ್ನಿಂದ ಬಲ್ಲಿನಲ್ಲಿ ಒಯ್ಪಬೇಕು. ಬಲ್ಲು ತುಂಡಾಗಿದೆ ರೀ. ಬಲ್ಲು ತುಂಡಾದ್ರೆ ಗುವೆಲಿಗೆಲ್ಲ ಆಗಬೇಕು. ಹಾಗಿದ್ರೆ ಏ, ಲೇವ್ಲೇ. ಓದೆ ಮಾರೆ, ಅವು ಎಂತ ತಿರ್ಗಾಂಡ್ಲ ಅಂಚೆನೆ ಅವು. ಒಲಿತು ಮಾಡು ಮಾಂಸ, ನೀರುದು 3 ದಿವಸ. ಒಳಿತು ಮಾಡು ಮನುಸ ನೀ. ಇಂದೇ ದೂರ ಪೋಪುಂಡು ವಿಮಾನಡ್ ಪೋಪುಂಡು. ಹಾಯ್ ಕುಡ ನಿತ್ತಿರು ಇಪ್ಪೆ ಮಾರೆ, ಎಂತ ಯಾನ ಪೂರ ನಂಬ ಹಾಯ್ ಬೊರ್ಚಿ ಬೇಲೆಗೆ ಈ ಎಂಚಿನ ಅದು ಯಾರು? ಸಾವುಕಾರ. ಅದು ಯಾರು? ಅಮ್ಮಾರಿ. ಅದು ನಿನಗೆ ಅಪ್ಪೆ ಮಾರೆ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ ಕೋಲ ಕೋಲ. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ದರೆಯೊಳು ರಂಜಿಸುವ ಆ ಆ, ಆ. ದರೆಯೊಳು ರಂಜಿಸುವ ಮದವುರ ಪುರದಳು ನೆಲೆಸಿರುವ ಕರುಣದಿ ನಿಜ ಕಿಂಕರರಿಗೊಲಿದು, ಕರುಣದಿ ನಿಜ ಕಿಂಕರರಿಗೊಲಿದು ಮನದಿರವನು ಪಾಲಿಸುತ್ತಿರುವ ವಿನಾಯಕ ಪಾಲಿಸು ಗಜವದನ. ಸುಗುಣ ವಿಶಾಲದಯ ಸದನ ಆ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ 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 ಚಿನ್ನ ತರುವೋಣು ಬಾರ ಕೋಲ ಕೋಲ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ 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 ಚಿನ್ನ ತರುವೋಣು ಬಾರ ಕೋಲ ಕೋಲ. ಊರ ಸೀಮೆಯ ದಾಟಿ ಕಾಡ ಗಡಿಯನ್ನು ಸೇರಿ, ಊರ ಸೀಮೆಯ ದಾಟಿ ಕಾಡ ಗಡಿಯನ್ನು ಸೇರಿ ಕಾಡ ಸಂಪತ್ತು ತರಬಲ್ಲೆ, ಕಾಡ ಸಂಪತ್ತು ತರಬಲ್ಲೆ. ಬೆಳೆದ ಬೆಳಸಿಗೆ ಬನ್ನಿ ಭೂಮಿ ತಾಯಿಗೆ ಬನ್ನಿ, ಬೆಳೆದ ಬೆಳಸಿಗೆ ಬನ್ನಿ ಭೂಮಿ ತಾಯಿಗೆ ಬನ್ನಿ ಕಾಡ ಸಂಪತ್ತು ತರಬನ್ನಿ. ಆ ಕಾಡ ಸಂಪತ್ತು ತರಬನ್ನಿ. ಬನ್ನಿ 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 ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ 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 ಚಿನ್ನ ತರುವೋಣು ಬಾರ ಕೋಲ ಕೋಲ ಚಿನ್ನ. ಕೋಲ ಕೋ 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 ಕೋಲ. ಸುಮ್ನೆ ಕೋಲ. ನಿಮ್ಮ ಉಲ್ಲಾಸದಾಗ ನನಗೇನು ಕೂಡಲ್ಲ ನಂಗೆ. ಇಲ್ಲಿ ಬಾ, ಲೆವೆಲೆ ಲೆವೆಲೆ. ಏನು ಕೊಡಂಗಿಲ್ರಿ. ಲೇ ಲೇ ಇವಳೆ, ಇಲ್ಲಿ ಬಾ. ಏನ್ರಿ? ಬಾ, ಕೂಂದ್ರು, ಸ್ವಲ್ಪ ಕೂಂದ್ರು. ನಾವ್ ಯಾರು ಹೇಳು? ಇದೇನ್ರಿ ನಿಮ್ದು ಬೇರೆ ನಿಮ್ದ? ಇಲ್ಲಿ ಬಂದು ನಾನು ಯಾರು ನೀವ್ ಯಾರು ಕೇಳದ? ನಾವು ಬಿಜಾಪುರ ರೀ, ಬಿಜಾಪುರ. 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 ನಾವು ಬಿಜಾಪುರ, ನಮ್ದು ಬಿಜಾಪುರ ಊರ ಐತ್ರಿ. ಹೌದಾ? ಹಾ. ಮತ್ತೆ ಇಲ್ಲಿಗೆ ಯಾಕೆ ಬಂದದ್ದು? ನಾವಂದ್ರೆ ಇಲ್ಲಿಗೆಲ್ಲ ನಾವೆಲ್ಲ ಕೆಲಸಕ್ಕೆ ಬಂದತ್ರಿ. ಕೆಲಸ ಮಾಡ್ಲಿಕ್ಕೆ? ಕೆಲಸ ಮಾಡ್ಲಿಕ್ಕೆ. ನಿಮ್ಮೂರಲ್ಲಿ ಕೆಲಸ ಇಲ್ವಾ? ನಮ್ಮೂರಲ್ಲಿ ಕೆಲಸ, ನಾನ್ ಮೊದಲು ಬಂದಿದ್ದೇನ್ರಿ, ಮೊದಲು. ಹೌದಾ? ಒಂದ್ 10-20 ವರ್ಷ ಮೊದಲು ಈಚೆ ಬಂದಿದ್ದೇನೆ. ಹ್ಞೂನ್ರಿ, ಆಮೇಲೆ ನಮ್ಮ ಮದುವೆ ಮಾಡ್ಕೊಂಡು ಇಲ್ಲಿ ಕರ್ಕೊಂಡ್ ಬಂದ್ರಿ. ಅಮಲ್ ಅಮಲ್. ಅಮಲ್ ಅಮೂಲ್ ಅಲ್ಲ, ಅಮೂಲ್ ಅಲ್ಲ, ಆಮೇಲೆ ಆಮೇಲೆ ಆಮೇಲೆ. ನನಗೆ ಅಂದ್ರೆ ಇಲ್ಲಿ ಎಲ್ಲ ನಿಮ್ಮಲ್ಲಿ ಎಲ್ಲ ಸ್ವಲ್ಪ ಎಲ್ಲ ಸೇರಿ ಎಲ್ಲ ನಿಮಗೆ ಭಾಷೆ ಉಂಟು. ಸ್ವಲ್ಪ ಸ್ವಲ್ಪ ಎಲ್ಲ ನಿಮಗೆ ಭಾಷೆ ಉಂಟು, ನಿಮ್ಮ ಹಾಗೆ ಭಾಷೆ ಉಂಟು ನನಗೆ. ನನಗೂ ಭಾಷೆ ಐತ್ರಿ. ಹೌದಾ? ನಾ ಉಡುಪಿಯಾಗ ಕೆಲಸ ಇದ್ದೇನ್ರಿ. ಎಲ್ಲಿ? ಉಡುಪಿಯಾಗ. ಉಡುಪಿ. ಹಾ. ಹಾ. ಅಲ್ಲೇ ಇವ್ರು ಬಂದು ನನ್ನ ನೋಡ್ಕೊಂಡು ಮದುವೆ ಮಾಡ್ಕೊಂಡು ಬಂದ್ರಿ. ಆಹಾ ಹಾ. ಹಾಗೆ ಮದುವೆ ಆದ್ಮೇಲೆ ಎಲ್ಲ ಈಚೆ ಬಂದು. ಬಿಜಾಪುರದಲ್ಲಿ ಪುರ್ಸೊತ್ತಿಲ್ಲ. ಬಿಜಾಪುರ ಪುರ್ಸೋತಿಲ್ಲ ಅಂತ ಅಲ್ಲ ಮಾರ್ರೆ, ನೀವು ಎಂತದ್ ಮಾತಾಡುದು ಸುಮ್ಮನೆ. ಬಿಜಾಪುರದಲ್ಲಿ ಪುರ್ಸೋತು ಇತ್ರಿ. ಹಾ. ಆಮೇಲೆ ಅಂದ್ರೆ ಅಲ್ಲಿ ಎಲ್ಲ ಪಗಾರ ಪಗಾರ ಎಲ್ಲ ಕಡಿಮೆ ರೀ, ತುಂಬಾ ಕಡಿಮೆ. ಕೆಲಸ ಇಲ್ರಿ. ಕೆಲಸ ಇಲ್ಲ. ಕೆಲಸ ಇದ್ರೆ ಸಂಬಳ ಇಲ್ರಿ. ಅಲ್ವಾ? ನಮ್ಗೆ ಒಂದು 10-25 ಕುಂಟೆ ಆಯ್ತ್ರಿ. ಕುಂಟೆ? ಕುಂಟೆ, ಕುಂಟೆ ಅಲ್ಲ, ಕುಂಟೆ ಜಮೀನ್ ಐತ್ರಿ. ಹೌದಾ? ಹ್ಞೂ, ಕೃಷಿ ಭೂಮಿ ಐತ್ರಿ. ಕೃಷಿ ಭೂಮಿ ಆಯ್ತು. ಇವಳ ಅಪ್ಪನ್ಗೆ ಐತ್ರಿ, ಮೂರ್ ಐತ್ರಿ. ಹೌದಾ? ಏನು ಮದುವೆ? ಆ ಮದ್ವೆ ಅಲ್ರಿ. ಮತ್ತೆ? 3 ಕುಂಟೆ ಐತ್ರಿ, ಜಮೀನ್ ಆಯ್ತು. ನೀರಿಲ್ರಿ. ನೀರಿಲ್ಲ. ನೀರಿಲ್ಲ. ನಮ್ಮೂರ್ನಾಗೂ ನೀರಿಲ್ಲ, ಇವ್ರ ಊರ್ನಾಗೂ ನೀರಿಲ್ಲ. ನೀರಿಲ್ಲ. ನೀರು ಬಿಡಂಕೆ ಇವ್ರು ಗೊತ್ತಿಲ್ಲ. ನಮ್ಮಲ್ರಿ ನೀರಿಲ್ರಿ, ಮತ್ತೆ ನೀರೆಲ್ಲಿಂದ ಬಿಡ್ರಿ ಬಿಡ್ಬೇಕ್ರಿ ನಾನು? ಅದಷ್ಟೇ. ನೀರಿಲ್ರಿ. ಹಾ, ಹಾಗೆ ಎಲ್ಲ ನಾವೆಲ್ಲ ಊರ್ ಬಿಟ್ಟದ್ರಿ. ಹೌದಾ? ಆಮೇಲೆ ಈಚೆ ಎಲ್ಲ ಬಂದಾಯ್ತು. ನಿಮ್ಮಲ್ಲಿ ನೀರ್ ಐತ್ರಿ? ಹಾ, ಇದೆ ಇದೆ. ನಿಮ್ಗೆ ಸ್ವಲ್ಪ ನೀರ್ ಬಿಡ್ಬಹುದಾ? ಕೆರೆ ಬಾವಿ ಎಲ್ಲ ಇದೆ. ಹಾ, ನೀವು ಇಲ್ಲಿಂದ ಅಲ್ಲಿಗೆ ಹೇಗೆ ನೀರ್ ಬಿಡಿದ್ರಿ? ಅವ್ರಾಗ ಅವ್ರ ಮನ್ಯಾಗ ಕೆಲಸ ಐತ್ರಿ. ಕೆಲಸ. ಹಾ, ನಿಮ್ಮಲ್ಲಿ ಉಂಟಾ? ಇಲ್ಲ ಇಲ್ಲ, ಕೆಲಸ? ನಮ್ಮಲ್ಲಿ ಬೇರೆ ಜನ ಎಲ್ಲ ಮಾಡಿ ಆಗಿದೆ. ಹಂಗಲ್ರಿ, ಮನೆ ಕೆಲ್ಸಕ್ಕ ಜನ ಇಲ್ಲ, ಜನ ಇದ್ದಾರೆ ಈಗ. ಇದ್ದವರನ್ನ ಬಿಡ್ರಿ. ಕೂಡ್ಲೆ ಕಟ್ಟ ಮಾರ್ರೆ. ನೀನು ಬಂದು ಇದ್ದವರನ್ನು ಬಿಟ್ರೆ? ಇದ್ದವರನ್ನ ಬಿಡ್ರಿ, ಯಾವಾಗ್ಲೂ ಅವರೇ ಅವರು ಬೇಡ್ರಿ. ತುಂಬಾ ವರ್ಷದಿಂದ ಇದ್ದಾರೆ. ದಿನಾಲು ಅವರೇ ಬೇಡ್ರಿ. ತುಂಬಾ ಸ್ವಲ್ಪ ಬದಲಿಸ್ರಿ. ಬೇಡ್ರಿ. ಅಲ್ಲ, ಅವರನ್ನೆಲ್ಲ ಬಿಟ್ಬಿಡ್ರಿ. ಹಾಗೆ? ಹಾ, ಬದಲಿಸ್ರಿ. ಅದು ಆಗ್ಲಿಕ್ಕಿಲ್ಲ. ಹಂಗಲ್ರಿ, ಕರೆ ಒಳ್ಳೆ ಮನುಷ್ಯ ಅದಾರ್ರಿ. ಹಾ? ಕರೆ ಒಳ್ಳೆ ಮನುಷ್ಯ ಅದಾರ್ರಿ. ಹಾ, ಮನುಷ್ಯ. ಹಂಗ ಅವ್ರನ್ನ ಬಿಡಕ್ಕ ಅವ್ರ ಮನಸ್ಸಿಲ್ರಿ. ಮನ್ಸಿಲ್ಲ. ನಿಮ್ ಮನ್ಯಾಗ ಕೆಲ್ಸಕ್ ಜನ ಬೇಕೇನ್ರಿ? ಇಲ್ರಿ, ಎಲ್ಲ ಜನ ಇದ್ದಾರೆ. ಮನೆ ಕೆಲ್ಸ ಇದ್ದಾರ್ರಿ ಜನ. ಪಾತ್ರೆ ತೊಳಿಯಾಕ, ಬಟ್ಟೆ ಒಗಿಯಾಕ. ಇದ್ದಾರೆ ಇದ್ದಾರೆ. ನಿಮಗೆ ಮದ್ವೆ ಆಗಿದ್ರಿ? ನೋಡ್ರಿ, ನಾನು ಹೆಣ್ಣು ಹೆಂಗಸ ಅದೀನಿ. ಓ, ಇವರಿಗೆ ಮದ್ವೆ ಆಗ್ಲಿಲ್ಲ ಹೇಳ್ತಾರೆ ಅವರು. ಹ್ಞೂನ್ರಿ. ಹಾ, ನಿಮ್ಗೆ ಬೇಕ್ರಿ ಇವಳು ಕೆಲ್ಸಕ್ಕೆ? ಅಷ್ಟು ಬರಗಾಲ ಬರ್ಲಿಲ್ಲ ನನಗೆ. ಕೆಲ್ಸಕ್ಕೆ? ಅಷ್ಟು ಬರಗಾಲ ಬರ್ಲಿಲ್ಲ. ಅಲ್ಲ, ಕೆಲ್ಸಕ್ಕೆ. ಕೆಲ್ಸಕ್ಕೆ. ಮದ್ವೆ ಆಗದಿದ್ರೆ ನಿಮ್ಮ ಎಲ್ಲ ಅವ್ವ ಎಲ್ಲ ಪ್ರಾಯದವರ ಇದ್ದಾರ್ರಿ, ಕೆಲ್ಸಕ್ಕೆ ಇದ್ದಾರೆ. ಹಾ, ಮನೆ ಇದ್ದಾರೆ. ಕೆಲ್ಸಕ್ಕ ಇದ್ದಾರೆ ಇದ್ದಾರೆ. ಹಂಗಾದ್ರೆ ಹಂಗಾರೆ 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 ಇಲ್ಲ, ಬುಧವಾರ ನಾವು ಹಂಗಾರೆ ನಮ್ಮಲ್ಲಿ ಕೆಲಸಕ್ಕೆ ತಗೊಂಡು ಹಂಗಾರೆ ಅಲ್ಲ ರೀ, ಹಂಗಾದ್ರೆ ಹಂಗಾದ್ರೆ ಹಾಗಾದ್ರೆ. ಹಾ, ಹಂಗಾದ್ರೆ. ಅದೇ ಅವರ ಭಾಷೆಯಾಗ ಹಂಗಾದ್ರೆ. ಹಂಗಾದ್ರೆ. ನಮ್ ಭಾಷೆ ಹಂಗಾರೆ. ಹಾ, ಇವಳು ಇನ್ನೊಂದು ಸ್ವಲ್ಪ ವರ್ಷ ಹೋದ್ರೆ ನಮ್ಮ ಹಾಗೆ ಮಾತಾಡ್ತಾರೆ. ಹೌದು. ಹೌದೌದು, ನನಗೆಲ್ಲ ನಿಮ್ಮದೆಲ್ಲ ಸ್ವಲ್ಪ ಸ್ವಲ್ಪ ಅರ್ಥ ಆಗ್ತದೆ. ಲೇ ಇವಳ, ಏನ್ರಿ? ಲೇ ಇವಳ, ಲೇ ಲೇ ಇವಳ, ಬಾ ಇಲ್ಲಿ ಬಾ ಲೇ ಇವಳ. ಏನ್ರಿ? ನಾವೀಗ ಲೆವೆಲ್ ಲೇ ಇವಳೆ ಅಂದ್ರಿ ನೀವ್ ಹೇಳ್ರಿ. ಲೆವೆಲೆ ಇವಳೆ, ನಾವೀಗ ಈ ಊರಾಗ ದೊಡ್ಡ ಮನ್ಸಾದ್ರಿ, ಸಾವುಕಾರು. ಎಲ್ರಿ? ಇಲ್ರಿ, ದೊಡ್ಡ ಮನಸ್ಸಾವಲ್ರಿ, ದೊಡ್ಡ ಮನುಷ್ಯ ಆದವರು. ಹಂಗ. ಆದಾರು ಇಲ್ಲಿ ಸಾವುಕಾರು, ದೊಡ್ಡ ಸಾವುಕಾರ. ಹಂಗಲ್ರಿ, ಹಾ. ನಮಗ ಕೆಲ್ಸ ಕೊಡುವುದೇನ್ರಿ? ಹಾ ಹಾ, ಅದೇ. ಅಂತ ಮನುಷ್ಯ ಈ ಊರ್ನಾಗ ಅದಾನ್ರಿ? ಊರ್ನಾಗ ಸಾವುಕಾರ ಆದಾರ, ಸಾವುಕಾರ ಆದಾರ. ಹಂಗಾರ ಇಲ್ಲಿ ಹಂಗಾರ? ಕೂಕಂಡ್ ಹಾ. ಎಂತ ಮಾಡಕತ್ರಿ? ಇವರೆಲ್ಲ ನಮ್ಗೆಲ್ಲ ಧರ್ಮಕ್ಕೆ ಕೊಡ್ತದ್ರ. ಕುಂದಾಪುರದ ಭಾಷೆ. ನಾವಂದ್ರೆ ಉಡುಪಿ, ನಾವಂದ್ರೆ ನೋಡ್ರಿ ಸ್ವಾಮ್ಯಾರ, ನಾವು ಹುಬ್ಳಿಯಿಂದ ಕುಂದಾಪುರದಾಗ ಬಂದು ಯಲ್ಲಾಪುರ, ಯಲ್ಲಾಪುರ ಗೊತ್ತೇನ್ರಿ? ಘಾಟಿ, ಯಲ್ಲಾಪುರ ಘಾಟಿ. ಹೆಸರು. ಅಲ್ಲಿಂದ ಇಳಿದು ಹಿಂಗೆ ಬಂದು ಹಿಂಗ ಕುಂದಾಪುರ ಬಂದು ಬೈಂದೂರು ಬಂದು ಭಟ್ಕಲ್ ಆಗಿ ಆಮೇಲೆ ಗೋಕರ್ಣಕ್ಕೆ ಹೋಗಿ ಆಮೇಲೆ ಉಡುಪಿಗೆ ಹೋಗಿ ಮತ್ತೆ ಮಂಗಳೂರಾಗಿ ಆಮ್ಯಾಗ ಬಂಟ್ವಾಳ ಆಗಿ ಇಲ್ಲಿಗೆ ಬಂದವ್ರಿ ನಾವು. ಗೋಕರ್ಣಕ್ಕೇನ್ರಿ ಪಿಂಡ ಬಿಡಕ್? ಪಿಂಡ ಬಿಡಕ್ಕಾಗಲ್ಲ. ನೀ ಏನ್ ಮಾತಾಡ್ಕತ್ತಲೇ? ಲೇವಲೆ ಲೇವಲೆ, ಈ ಊರ್ನಾಗ ಸಾವುಕಾರ ಆದರಿನ ಅವ್ರ ಹತ್ರ ಹೋಗಿ ನಮ್ಮ ಎಲ್ಲ ನಮ್ಗೆ ಕೆಲಸ ಬೇಕಲ್ಲ. ಬಾಳ ರೊಕ್ಕ ಆಯ್ತೇನ್ರಿ? ಎಷ್ಟು ವರ್ಷ ಆಯ್ತು ಮಾರ್ರೆ ಮದುವೆಗೆ? ಮದ್ವೆ ಆಗಿ 5 ವರ್ಷ ಆಯ್ತ್ರಿ. ಐದಾಯ್ತಾ? ಹಾ. ಹಾ, ಮಕ್ಕಳು ಮಾರಿ? ಮಕ್ಳು ಇಲ್ರಿ, ಈ ಮಕ್ಳು ಇಲ್ರಿ. ಅದ್ಯಾಕ? ಹಾ. ಅದ್ಯಾಕ? ನಾನಂದ್ರೆ ಮದ್ವೆ ಆಗಿ ಮರುದಿವಸ ಈಚೆ ಬಂದೇನ್ರಿ. ಆಮೇಲೆ ಇವಳಿ ಎಂತ ಕರ್ಮಕ್ಕೆ. ಹಂಗಲ್ರಿ, ಇವ್ರು ಮದ್ವೆಯಾಗಿ ಊರಿಗೆ ಬಂದ್ರ ನಾ ಅಲ್ಲೇ ಕರೆ ಆಯ್ತಾ. ಆ ಆ. ಆಮೇಲೆ ರೇಣುಕ ಎಲ್ಲಮ್ಮನಿಗೆ ಹರಕೆ ಹೊತ್ತೇನ್ರಿ. ಅದ್ಯಾರು ತಾಯಿ? ಅಯ್ಯ, ನಮ್ಮ ಅಮ್ಮಾರಿ ದೇವಿ. ಆ ದೇವಿ. ಹಾ. ಹಾ. ಹಂಗ ನನ್ನ ಹೆಸರು ಗೊತ್ತೇನ್ರಿ ನಿಮ್ಗೆ? ಏನು? ಶರಣ ಬಸವ ಸಿದ್ದಪ್ಪ ಈರಪ್ಪ ಬಸವರಾಜ ಉಳ್ಳಾಗೆಡ್ಡಿ. ನಿಲ್ಲು ನಿಲ್ಲು, ಬರೀತೇನೆ, ಹೇಳು. ಶರಣ ಬಸವ ಸಿದ್ದಪ್ಪ ಈರಪ್ಪ ಬಸವರಾಜ ಉಳ್ಳಾಗಡ್ಡಿ. ಕುಟುಂಬದವರ ಹೆಸರೆಲ್ಲ ಇಟ್ಟಿದಾರ ಮಾರ್ರೆ. ಇಲ್ರಿ, ನಮ್ಮಗೆ ಆಗಿರಿ. ಹೌದಾ? ಇವಳ ಹೆಸರು ಗೊತ್ತೇನ್ರಿ ನಿಮ್ಗೆ? ಏನದು? ಹೇಳಲೇ ಲೇವ್ಲೆ, ಹೇಳು. ಎಲ್ಲಮ್ಮ, ಸಿದ್ದವ್ವ, ರೇಣುಕಾ ಮಾದೇವಿ. ಅದ್ಯಾರೆಲ್ಲ ಅಷ್ಟು ಜನ ಅಕ್ಕ ತಂಗಿ? ಹಂಗಲ್ರಿ. ಇನ್ನೊಮ್ಮೆ ಕೇಳ್ಬೇಡ್ರಿ. ದೇವಿ ದೇವಿ ಅಂದ್ರೆ ಇವಳ ಹೆಸರು. ಆಮೇಲೆ ನಾ ಹರಕೆಗೆ ಹುಟ್ಟಿನ್ರಿ. ಹಾ? ಹರಕೆಗೆ ಹುಟ್ಟಿನ್ರಿ. ಅಪ್ಪ ಅಮ್ಮ? ಇಲ್ಲ, ಅಪ್ಪ ಇಲ್ರಿ. ಅದೇನ್ ಹೇಳಕತ್ತೀರಿ? ಮತ್ತೆ ಎಲ್ಲೇ ಅವಳೇನ್ ಮಾತಾಡಕತ್ತಾರ? ಹಂಗಲ್ರಿ. ಮತ್ತ? ನಮ್ಮ ಅಪ್ಪಮ್ಮಂಗ ಮದುವೆ ಆಗಿ 5 ವರ್ಷ ಆದ್ರೂ ಮಕ್ಳಿಲ್ಲ ರೀ. ಆಮೇಲೆ ನಾ ಹರಕೆಗೆ ಹುಟ್ಕೊಂಡಿನ್ರಿ. ಹಾ, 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 ಹಾ. ರೇಣುಕಾ ಎಲ್ಲಮ್ಮ ಕ್ಷೇತ್ರ ಐತ್ರಿ. ಹೌದು. ನಿಮ್ಗ್ ಗೊತ್ತೇನ್ರಿ? ಹಾ. ಅಲ್ಲಿಗೆ ಹರಕೆ ಹೇಳಿ ನಾ ಹುಟ್ಕೊಂಡ್ರಿ. ಓಹೋ. ಹಾ. ಹಂಗ ನನಗ ಅಷ್ಟು ಉದ್ದ ಐತ್ರಿ. ಹಾ, ಹೆಸರು. ಹೆಸರು ಉದ್ದ ಐತ್ರಿ. ಹಾ, ಹಂಗ. ಹಂಗಾರಿ ನಾವೀಗ ಹಾಗಾದ್ರೆ ಇಲ್ಲಿ ಮಾತಾಡ್ ಎಲ್ಲಿ ಇವರ ಹತ್ರ ಎಲ್ಲ ಸುಮ್ಮನೆ ಯಾಕೆ ಮಾತಾಡಕತ್ತ? ನಾವು ಈಗ ಸಾವ್ಕಾರ ಹತ್ರ ಹೋಗ. ಆ ಮನುಷ್ಯ ಊರೆಲ್ರಿ? ಊರ್ ನಂಗೆ ಗೊತ್ತಿಲ್ಲ ರೇ. ಮತ್ತೆ ಹೆಂಗ್ರಿ ಹೋಗೋದು? ಹುಡ್ಕೊಂಡು ಹೋಗುವ. ಹಾ. ಹಾ, ಲೆವಲೆ ಲೆವಲೆ, ನೀ ನನ್ನ ಹಿಂದೆ ಹಿಂದೆ ಬಾ, ಏನ? ಹೋಗುವ? ಹೋಗೋಣ? ಹೋಗುವ. ಬಾ, ಕುಣಿಯೋಣ ಬಾ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ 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 ಚಿನ್ನ ತರುವೋಣು ಬಾರ ಕೋಲ ಕೋಲ. பள்ளி முடியோடு பார கோல கோலா சின்ன தருவோணு பார கோல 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 சின்ன தருவோணு பார கோல கோலா. ತಿಂಗಳುದ ಮಗರಾಜಿ ಮುರ್ಕುದು ಮಂಗಳನೇನೆ ಸರೇರಿ ಪೊರ್ತುಡು. ಆ ತಿಂಗಳುದ ಮಗರಾಜೆ ಮುರ್ಕುದು ಮಂಗಳನೆ ಸರೇರಿ ಪೊರ್ತುಡು. ರಂಗನೆನೆದನೆ ಬಂಗ ಬಾಳುವೆದ ರಂಗ್ ಬೆಳಗವೆರಿ. ರಂಗನೆನೆದನೆ ಬಂಗ ಬಾಳುವೆದ ರಂಗ ಬೆಳಗವೆರೆ. ತಿಂಗಳುದ ಮಗರಾಜೆ ಮುರ್ಕುದು ಮಂಗಳನೆ ಸರೇರಿ ಪೊರ್ತುಡು ರಂಕೆನೆನೆದೆನೆ ಬಂಗ ಬಾಳುವೆದ ರಂಗ್ ಬೆಳಗವೆರಿ ರಂಗೆ. ದಾದಿ. ಅಕ್ಕೋ. ಓ. ಸಂತೋಷ ಪನ್ಪುಣಂಚಿತ್ತನ ಮರತ್ತ ಕೊಡೀಟುಳ್ಳಾಲಮ್ಮ. ಕೊಡಿಟ ಏಪ ಬೂರ್ವನ ದಾದನ. ಮರಿಯಲ್ಲ ಮರೆ, ಜಾಗ್ರತೆ. ಮರಿಯಲ್ಲ, ಜಾಗ್ರತೆ. ಮರ ಬಣ್ಣ ಅಂಚತ್ತಿ ಸಂತೋಷ ಪನ್ಪುಣ ಜೀವನದ ಸಂತೋಷ ಪನ್ಪುಣ ಒಂಜಿ ಮರ ಉಂಡತ್ತೆ. ಆಯ್ತಾ ಕೊಡೀಟುಳ್ಳ. ಎತ್ತರದ ಜಾಗ. ಎತ್ತರಡುಳ್ಳ ದಾಯ ಬಂಡೆ ಊರು ಗೊತ್ತುಂಡ? ಹೂವ. ಬೆದ್ರ. ಹಾ. ಬೆದ್ರತ್ತಿ. ಆತ. ಬೆದ್ರ. ಬೆದ್ರು. ಬೆದ್ರತ್ತಿ, ಬೆದ್ರ ಬೆದ್ರ. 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 ಬೆದ್ರಡು ಮುಲ್ಪ ಎಂಕ್ಲು ಯಾನ್ ಮೂಲು ಪುಣು ಎನ್ನ ಪುದಾರ್ ಗೊತ್ತುಂಡ ಇರೆಗ್? ಇಂಚ. ಎನ್ನ ಪುದಾರ್ ಪಾಂಡುರಂಗಿ ಇಂದ್. ಕೆಲವೇರು ರಂಗೆ ಎಂದು ಮನ್ಪೇರು. ಪೂಂಡು ಪಾಂಡು. ಕೆಲವೇರು ಪಾಂಡು ಅಂದ್ ಮನ್ಪೇರು. ಬೊಕ್ಕ ಕೆಲವೇರು ಪಾಪ ಪಾಂಡು ಅಂದ್ಲ ಮನ್ಪೇರು. ಹೌದು. ಹೌದಾ? ಮದಿಮೆ ಆಯಿ ಬುಕ್ಕ? ಮದಿಮೆ. ಮದಿಮೆ ಆಯಿ ಬೊಕ್ಕ ಯಾನು ದುಂಬು ಬಾರಿ ಪೆಟ್ಟು ಪೂರ ಮಲ್ತುಂಟೆ. ಐಡ್ದೊಕ್ಕ ಒಂಚೂರು ಪಾಪಾಯ ಮದಿಮೆ ಆಯಿ ಬೊಕ್ಕ ನಮಕ್ ಜೀವನ ಪಾಠ ಕಲ್ಪವು. ಅಂಚೊಂಬಳೆ ನಾಯಿ ಬೊಕ್ಕ ಒಂಚೂರು ಪೂರ ಪೆಟ್ಟು ಪೂರ ಕಮ್ಮಿ ಅಲ್ತೆ. ಜೋಕ್ಲಾಯ್ಕ ಪೋಪ ಪಾಂಡು. ಆ ಪೋಪ ಪಾಂಡು ಓಡಿಗಿ ಪಾಪ ಮಾತ್ರ. ಆಂಡೆ ಅಂಚ ಪಾಂಡುರಂಗಿ ಎಂದು ಅಂಬಲ್ನ ಬುದಾರ ಅಕ್ಕಮ್ಮ ಅಂದು. ಅಕ್ಕನ? ಅಕ್ಕ ಅಮ್ಮ. ನಿನ್ನ ಅಕ್ಕ? ಹ? ನಿನ್ನ ಅಕ್ಕ? ಎನ್ನ ಅಕ್ಕ. ಪುದರ್ ಏ, ಪುದರ್. ಉದಾರ. ಪುದರ್ ಎಂಕ ಮದಿಮೆ ಬೊಕ್ಕ ಏನ ಒಂಜಿ ದಿನ ಆಲ್ನ ಪುದರ್ ಬಂತೀಜತ್ತ. ಎಂಚ ಅನ್ಪುಣ ಅಕ್ಕಂದ ಬಂಡಲ ಅವು ಎಂಕ ಸಂಬಂಧ ಅಮ್ಮ ಅಂದ ಬಂಡಲ ಎಂಕ ಸಂಬಂಧ ಏರಿ ಅನ್ ತೂತೇನ ಎಂಕಲ್ ನಟ್ಟು ಪುರ ಅಂಚಜ್ಜಿ ಎಂಕಲ್ ನೆಟ್ಟು ಹಿರಿಯಾಕುಲು ಬಾರ್ ಎನ್ನ ಅಮ್ಮೇರ್ ಪೋದು ತುಯಿನಿ ಆರ್ ಬಂಡೇರಿ ಎಂಕ ಉಯ್ಯಾಲ ಅಂಡೇರಿ ದಾದೆ ಈರಂಚ ಬಾತಿರ್ನು ರಾಯದಕ್ಕಲ ಪ್ರಕಾರ ಅಂಚೆನೆ ಮಾರೆ ಒಪ್ಪಿಗೆ ಆತಂಗೆ ಹಾ ಎಂಕ ಒಪ್ಪಿಗೆ ಆತಂಡು ನಮ್ಮ ಇಲ್ಲಡೆ ಮರ್ಮಲಾದ ಆವು ಅಂಚಾದ ಅಲ್ಲೇನ ಆಲ ಬಂಡೇರಿ ಆಂಡೆ ಆಂಡ ಆಲ್ ಬತ್ತನ ಗುಣಲ ಅಂಚೆ ಬಾರಿ ಬಾರಿ ಕಾರದ ಗುಣ ಲಚ್ಚಣ ಲಚ್ಚಣ ಲಕ್ಷಣ ಈರು ಪಂಡ ನಂಬಾಯರ್ ಆಲ್ ಬತ್ತನ 15 ದಿನ ಒಟ್ಟು ಅಮ್ಮೇರ್ ಪುಸ್ಕ ಸೈತ್ಯ ಬೈದಿರ್ ನೀ ಭಾರಿ ಲಕ್ಷಣ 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 ಅಂದ್ ಬಂಡ ಹಿಡಿದು ದುಂಬು 50,000 ಖರ್ಚು ಮಾಡ್ತದೆ ಅಮ್ಮೇರಿಗೆ ಜೆತ್ತು ನಲ್ಪ ಇತ್ತೇರು ನನ್ನ ಖರ್ಚು ಮಲ್ಪೆರೆ ಇಜ್ಜತ್ತ ಐವಾನ್ಲವರ್ ಈಜ ಅಂಚ ಲಕ್ಷಣದ ಅಲ್ವನ್ನಿ ಊರುಡು ಬಾರಿ ಮಲ್ಲ ಜನ ಅಂದು ಪನ್ಪೇರು ಬೋಡೈನಾಥ ಉಂಡು ಅಂಡ ಇತ್ತಂಡ ಏರೆಗಳ ಕೊರಡುಂದಾಲುಂಡ ಆತಿ ಹಿರಿಯಕುಲು ಏತು ಬಂಗ ಬತ್ತದ ಮಲ್ತಿ ಇತ್ತೇರು ಒರಿಯಾಡ ಪಣ ಉಂಡು ಪಂಡದು ಒಟ್ರಾಸ ಖರ್ಚು ಮಲ್ಪಣತ್ತು ಖರ್ಚು ಮಲ್ಪನಾಗ ಒಂಚೂರು ಲೆಕ್ಕಾಚಾರ ಮಲ್ಪೋಡು ಇಂದೇ ಇರ್ ತೆರಿನಕುಲು ಬಂತನ ಪಾತೆರಗೆಂಡಿ ಜರ ತಿಪ್ಪೆಗೆಸದರು ತಪ್ಪದೇ ಲೆಕ್ಕ ಇಡಬೇಕು ಒಂದು ಹಾ ನಮ್ಮ ಕಜಾವ್ದ ಗುಂಡಿಗೆ ದಕ್ಕುನಾದಿಪ್ಪು ಪಣವನು ಅಂಡ ಐಕೊಂಜಿ ಲೆಕ್ಕ ಬೋಡಿ ಅನಿ ಈತು ದಕ್ಕದೆ ಅಂದು ಇಜಿಂದಂಡ ಜೀವನಡು ಲೆಕ್ಕಾಚಾರ ಇಜ್ಜಂದ ನರಮಣಿ ಬದುಕರಂಡಿ ಅಂಡ ಇಂಕೊಂಜಿ ಲೆಕ್ಕಾಚಾರದ ಸೋತನೊಂಜಿ ಈತ ಮಾತ ಮಲ್ತದಿಯೇ ಜೀವನಡೊಂಜಿ ಜೋಕುಲ್ನ ಮೋಣೆಯನ್ನು ತೂಪುಣ ಯೋಗನೇ ಇಜ್ಜಿ ಈ ರಂಚ ರಾಘವಿ ಪೊಡ್ಚಿತ್ತೆ ರಾಘವ ಇಪ್ಪುನ ಬೊಕ ನಿಕ್ ನಿಕ್ ನಿನ್ನ ಬಂಜಿಡ್ ಒಂಜಿ ಪುರಿಯಲ್ಲ ಆತನ ನಿಕ್ ಮಾರಿ ಸಂತಾನ ಈರು ಸರಿತನ ಯಾರು ಪೆದ್ದುಜೇನೆ ಈರು ಸರಿತನ ಯಾರು ಪೆದ್ದುಜೇನೆ ಅಪ್ಪಗಂಡ ಯಾನು ಸರಿ ಇದ್ದಿದ್ ಮಾಡ್ತಾನೆ ಏರೇ ಗೊತ್ತು ಇದು ಆಪೆದ ಇಲ್ಲದ ಬಾಲೆನು ತೂಳ ಒಣ್ಣಮ್ಮನು ಪದ್ರಾಡು ಪದ್ರಾಡನೆ ಬಾಲೆನು ಕೊಡತ್ ಮುರನಿ ಪೆದ್ದು ಆಲು ಎನ್ನಡ್ಲ ನನ್ನ ಎಲ್ಲಿ ಆಲು ಗೊತ್ತುಂಡೆ ಎಲ್ಲಿ ಅಂಡದಾನೆ ನಿಕ್ಕಲ ಒಂಜಿ ಆಯ್ನ ಆಜ ಪದ್ರಾಡು ಬೊಡ್ಚಿ ಪದ್ರಾಡು ಬೋರ್ದು ಕೇನು ಜನ ಒಂಜಿ ನಾಲ್ ಪೆದ್ದು ದೊಲೆ ತನಿಕ್ ಪೆದ್ದಿರ ಎಂಕ್ಲ ಮನಸ್ಸುಂಡಿ ದೇವೇರ್ ಕೊರ್ಪು ಜೇರು ದೇವೇರ್ ಕೊರ್ಪು ಎಲ್ಲೆ ಅಪಂಡಿತ್ತ ಅಲೆಗ್ ದೇವೇರ್ ಕೊನದು ಕೊರ್ನ ನಂದ ಬಾಲೆನ್ ಪಾತೋನೊಂದು ಹನಿಟ್ಟು ಬರೆತ್ತುಂಡು ಅಂಚದ ಅಲ್ಪ ಪೆದ್ದಿಯೋಲು ಐಕೆ ಅಂದಾದ ಅಲ್ಪುನು ನಿನ್ನ ಮುಂಡೋಡಿ ಇದೇ ಮುಟ್ಟ ಜಾಗೆ ಉಂಡು ನಾನು ಇರೆಗ್ಲ ಒಂತಿ ದಿನ ಪೋಂಡ ಜಾಗೆ ಆಪುಂಡು ಬರೆತೆ ಬರೆಯಾರದಾನೆ ಸಣ್ಣ ದೇವರಿಗೆ ಈರರ ಮಣಿಪನಲ್ಲೇ ಪಕ್ಕಡಿ ದೇವೇರ್ ಪುರ ದಾಲೆಜ್ಜಿ ಯೋಗ ಅಂಚಿನ ಯೋಗದಾಲಜ್ಜಿ ಅವು ನಮ್ಮ ಪೂರ್ವದ ಹಿರಿಯಕಲು ಮಲ್ತನ ಪುಣ್ಯ ಇತ್ತಂಡ ಮಾತ್ರ ಬರ್ಪುಣಗೆ ಪನ್ಪುಣಗೆ ಎಂದಿಜಾರ ಋಣಾನು ಬಂದ ರೂಪೇಣ ಪಶು ಪತ್ನಿ ಸುತ ಆಲಯ ಪಂಡ ಅವು ಋಣ ಇಂಚಿನ ಒಂಜಿ ಈತ ಪೊರ್ಲುದ ಪೊಣ್ಣು ಎಂಕ ತಿಕ್ಕೊಡ್ದ ನಾವು ಎನ್ನ ಋಣ ಈತ ಪೊರ್ಲುದ ಕಂಡನಿ ಅಲೆಗೆ ತಿಕ್ಕೊಡ್ದ ಆಲ್ನ ಋಣ ಒಂದು ಋಣನೇ ಏನಿನ ಋಣ ಈ ಋಣ ಅಂದ ಪನ್ಪುಣವು ಎಂಕ್ ನಿನ್ನ ಭಾವನೆ ತೂಣ ಪುಣ ಅಂದ ಬಲ್ಲೆಕ ತೋಜುನು ಮಾರಾಯಿ ಅಂಚತ್ತಿ ಇರೆಗ್ ಯಾನ್ ದಾದ ಪಾತಿರನ ಲಂಚನೆ ಕೇಣ್ಣಿರೆ ದಾನೆ ಯಾನ್ ಏತ್ ದಿನದ ಇಂಚಿ ಪನೊಂದುಲ್ಲೆ ದಾದ ಮಾರಾಯಿ ಈತ್ ಮಲ್ಲ ಇಲ್ಲುಂಡು ಅಂದು ಯಾನ್ ಒರ್ತ್ಯ ಮೂಲಿಪ್ಪುನು ಈರಂತೂ ದಾದ ಒಂಜಿ ಕಡ್ಡಿಲ ಮುಟ್ಟು ಜರ ಮುಲ್ಪಾಡ್ದು ಆತೇನ ಈ ಐನು ಗುಟ್ಟು ಮಲ್ಪುಂಡಾಯ್ ಎಂಕಲ ಮನಸ್ಸುಂಡು ಯಾನ್ ಬೊಕ್ಕ ನಿಕ್ಕೊಲ್ಲ ಬೇಜಾರಾವ ಬಂಡು ಯಾನ್ ಐತ ಬಗ್ಗೆ ದಾಲ ಪನಿಯರು ಒಯ್ತ ಬಗ್ಗೆ ದಾದ ಯಾನು ಕುಡಂಜಿ ಮದಿಮೆ ಆವಡು ದಾದಾ ಚೊಪ್ಪ ದೇವೇರೆ ಎಂಚಿನ ಮಾರ ಇದು ನಿನ್ನ ಕೈಯ ಪೊಲಿಮೋನೇನ ಇಂಜಿನ ಮದಿವೆ ಇರೆಗೆ ನನ್ನ ಮದಿಮೆದ ಮರ್ಲು ಬಿಡ್ತು ಜಾತ ಇರೆಗೆ ಅತ ಈ ಬಂಗಾಪುಣ ವರ್ತಿಗೆ ಎಂದು ಬನ್ನತ್ತ ಮಾರ ಇದೆಯೇ ಎಂಚಿನೇಕ ಬಂಗಾಪುಣ ಧ್ಯಾನ ಬನ್ನಿ ಒಯ್ಕ್ ಈತು ಮಲ್ಲ ಇಲ್ಲು ನೀ ಯಾನು ಒರ್ತಿಯೇ ಆಡಿಪೊಡು ಕುಡ ಬಾಜನ ದೆಕ್ಕೊಡು ಕುಂಟರ್ದೊಡು ಇತ್ತನ ಪತ್ತನ ಬೂರಾ ಬೇಲೆಲ ಯಾನೇ ಮಲ್ಪೊಡು ನಿನ್ನ ಆ ಕೈ ಕಂಜಿಲ ಆತುಲ್ಲ ಅಲ್ಪನ ಪೋದು ಯಾನು ಬೇಲೆ ಮಲ್ಪೊಡು ಯಾನು ಒರ್ತಿಯೇ ಬೇಲೆ ಮಲ್ತೊಂದುಲ್ಲೆ ಅಂದ ನಿನ್ನ ಕೈಕಾಲು ಬುರ ಬೇನೆ ಶುರು ಆತನು ಗೊತ್ತುಂಡೆ ನಿನ್ನ ಅಪ್ಪ ಅಲ್ಪ ಬಜಿಪೇಡ್ ಮೀನು ಮಾರೊಂದುಲ್ಲ ತಲೆನ್ ಬರ್ರ ಏರ್ದ ಈರ್ಲ ಪೋದು ಕುಲ್ಲುವಾರ ಅವಳು ಕುಲ್ಲುಂಡ ಕುಲ್ಲಲೆ ಬರ್ರ ಬನ್ನಿ ದಾಲ ಮೂಜಿ ಮುಕ್ಕಾಲ ಆಪುಂಡವಳು ಬರ್ರ ಬನ್ನಿ ಪರಪ್ಪಗು ಮದ್ಮೆ ಆಲ್ತ ಕೊರ್ರ ತೀರ್ದಂಡು ಮಗಲ್ನ ಬಂಗಗು ಪಂದಿ ಸಾವಿರದಾನೆ ದಾ ಯಾರೇ ಬರೋಡ ಇರೆಗೆ ದಾಲ ಮಲ್ಪರ ಆಪುಜ ಮುಲ್ಪಾಡ್ದು ಏರೆಗ್ ಇರೆಗ್ ಮರಲ ಬತ್ತೋಡು ದಾನೆ ಯಾನು ಎಲ್ಲಿಡ್ದು ಇನಿ ಮುಟ್ಟ ಒಂಜಿ ಎನ್ನ ತುತ್ತೈತನು ಸಮಿತ ಅರ್ಧದಿಪ್ಪ ಆ ಅವ್ವೇ ಆಯ್ನಿ ಎನ್ನ ಅಪ್ಪೆ ಆತ ಮೋಕೇಡ್ ಸಾಂಕ ಅಪ್ಪೆ ಒಂಜಿ ಚೂರಾಂಡಲ್ಲ ಈರ್ನ ಕುಂಟು ಇರೆಗೆ ಅರ್ಧರ ಬಿಡ್ತು ಎಲ್ಲ ಈತ್ ಬಂಗ ಗೊತ್ತಾಪುಣಿ ಇರೆಗ್ಲ ಅಂದಿತ್ತ ಬೇಲೆಗ್ ಜನ ಮಲ್ಪುನ ಅಂದು ಮಾರಾಯ್ದಿ ಇತ್ತ ಈ ಪಂಡ ಬಂಡದು ಬೇಲೆಗ್ ಜನ ಮಲ್ಪೊಲಿ ಮಲ್ಪಲಿ ಜನ ಮಲ್ತ ನನ್ನ ಅಕ್ಲೆ ಸಂಬಳ ಹೊರಚೆ ಮಾರಾಯ್ದಿ ಕೊರಡು ಬೊಕ್ಕ ಸಂಬಳ ಧರ್ಮಗೇರನೆಲ್ಲ ಬರ್ಪೇರಾ ಸಂಬಳ ಕೊರ್ರ ಸಂಬಳಗ ನಿನ್ನ ಅಮ್ಮೆ ನಮ್ಮೂಲು ಪಣ ಹೋಗೋಣ ತೀತನ ಈ ನಮ್ಮನ ಉಂಡತೆ ಕೊರ್ಲೆ ಎನ್ನಮ್ಮನ ಇತ್ತು ನಾವು ನಿನ್ನಮ್ಮನ ಬರಕ್ಕೆ ಬಾಡ್ರ ಇತ್ತನ್ನ ಭಾಷೆಗೆ ಇತ್ತ ಎನ್ನ ಮಲ ಪರಕೆ ಗತ್ತ ಈರ್ನ ಕುಂಟು ಅರ್ಜರೆ ಗೋಡದು ಬೋಡದು ಪಾಣ್ಯ. ಎನ್ನ ಕುಂಟು ದೊಟ್ಟಗ ನಿನ್ನ ಲಂಗಲ್ ನಮ್ಮೆಲ್ಲ ಒಂದಾವೆ ಅಂದತ್ತ. ಬಲ ಕುಲ್ಲು. ಎನ್ನ ಕುಂಟು ನ್ಯಾನ್ ಅರ್ಥವೇ. ಬಲ ಕುಲ್ಲು. ಅವು ಉಂದ ಊರ್ದಕ್ಲಿ ನಿಂಬಲೆ. ಈ ಎಂಕ್ ಬಂಗ. ಅಂದು ಎಂಕ್ ಗೊತ್ತಾಪುಂಡು, ನಿಕ್ ಬಂಗಾಪುಣು ನಾನೇ ಅಲ್ಪುಣ ಕೆಲವು ಸುಧಾರಿತು ನೋಡು. ಅವಳ ಈರ್ಲ ಸುಧಾರ್ತು ನೋಡು. ಈರು ಬಾ ನಮ್ನಿ ಒಟ್ಟಾರೆ ಪಾತಿರ್ನ ಜು ಏತು ಪೊರ್ತುಗುಲ ಈರ್ ಪಿಸುರುಡಿ ಪುನಃ. ಇಜ್ಜಿ ಮಾರಾಯ್ದಿ ಇಂದಾ ನಿಕ್ ಪಂಡ ಅರ್ಥಾಪು ಜಾಕು. ಈ ಊರ್ದಕ್ಲುಂಡತ್ತ ನೀನನ್ ಮಂಗ್ಯ ಮನ್ಪೇರ್ ಮಾರಾಯ್ದಿಯೇ. ಬೇಲೆಗಂದು ಪನ್ಪ, ಬೇಲೆಗ್ ಬರ್ಪ, ಐಕುಲು ಬೆನ್ಪಣ ಬರ್ಪುಣ್ಣೆ ಏಪ ನೇಸರ್ದೇರ್ ನೆತ್ತಿಗೆ ಬನ್ನಾಗ ಬತ್ತದ ಐಕಲೆಗ ತಿನಿಯಾರೆ ಬಜಿಲ್ ಪುರ ಆಪುಜಿ. ಐಕಲೆಗ ಅರಿತವೇ ಆವಡು. ಕೋಡಲೇರ ಪನೊಂದಿತ್ತೀರ. ಮಧ್ಯಾಹ್ನ ಒಣಸುಗಳಂಚೆನೆ ತರಕಾರಿ ಜಪ್ಪುಜಿ, ನಿಂಗರೆ ಮಧುಮಾಂಸನೆ ಆವಡು. ಬಯ್ಯಾಗ ನಾಲರೆ ಅವರ ಪುರ್ಸೊತ್ತಿಜ್ಜಿ. ಯಾನ್ ಪಾಪೆ ಕೈ ಕರ್ದಕ್ಕದ ತಯಾರು. ಅಂದೆ. ಯಾನ್ ಪಾಪೆ ಐಕ್. ಪಾಪಾಕ್ಲಿಗೆ ದೂರ ಪೋರೆ. ಅಂದ ಕೂಡ ನಾಲ್ನೋದು ಕೊರಡುಗೆ ದಿನಕ್ಕೂ. ಶನಿವಾರ ಸಂಬಳ ಕೊರ್ರ, ಸೋಮವಾರ ಇಜ್ಜಿ ಸಂತೆಗೆ. ಪಾಪ ಮೇಯ್ಕೈ ಪೂರ ಬೇನೆ ಆದಿಪ್ಪುಂಡು ಮತ್ತೆ ಪಾಡ್ದು ಜಿಪ್ಪೇರು ದಾನೆ ಅಂಡು. ಓ. ಅಂಗಾರಂಡಲ ಬರ್ಪೇರ ತಾಕ್ಲು. ಅಂಗಾರೆ ಬರ್ಪೇರ ಅಂದು ಸೋಮಾರಿ ರಕಲ ಅಮ್ಮನ ಅರ್ಥ ಅವ್ನು ನಾನು ಅಂತ ಅದು ಊರ್ದಕ್ಕಲು ಬರ್ಚಿ ಅಂಚ ಬರೆದು ಬಾರ್ದೆ, ಕೆಲಸಕ್ಕೆ ಜನ ಬೇಕಾಗಿದ್ದಾರೆ. ಓ, ಅಂದು ಬರೆದು ಮಾಡ್ತಾರೆ. ಬರೆದು ಮಾಡ್ದೆ ಇದು. ಹೊರ ಎಡ್ಡೆ ಬೇಲೆ ಮಲ್ಪುರ. ನಮ್ಮ ತಡಮೇಡು 9633362102. ಅದು ಏನ ಕೊಡ್ತೀನಿ? ಅವು ನಿನ್ನ. ಎನ್ನದ ಅದಕ್ಕೆ? ನಿನ್ನ ನನ್ನ ಜನದ ಇಂಜಾರ್. ಎಣ್ಣೆ ಮಲ್ಲ ಕಾಯಿಸಿಜ್ಜಿ ನಿನ್ನೆ ಕಂಡ್ರಪ್ಪ ಜನಾರ್ಪು ಬಲ ಕುಲ್ಲು. ನೀರು ಎಂಚಿನ ಬಗಲ್ ನೀರು. ಅಂಚತ್ತು ನಮ್ಮ ಇಲ್ಲದ ನಮ್ಮ ನಮ್ಮ ಇಲ್ಲದ ಸಂಖ್ಯೆಯನ್ನು ಪಾಡ್ದೆ ಡಾಯ್ ಫಣ್ ಬರಾಡಿ ಏರ್ ಅನ್ಲ ಅಂದ್ ಏರ್ಲ ಕಮ್ಮಿಗೆ ಬರ್ಪೇರ್ನಂಡ ತೂಕ ಆಲೋಚನೆ ಮಲ್ಪುಗ ಬೊಕ ಅದು ಇತ್ತ ತೂತಿ ಜನ ಈ ದಾದಿ. ಒಂಜಿಲ ತೋಟೋಡ್ ಬೆನ್ಪುನ ಓವುಲಜ್ಜ. ಇಜ್ಜಪ್ಪ. ಮೂಲು ನಿರುದ್ಯೋಗ ನಿರುದ್ಯೋಗ, ಎಂಕ್ಲೆ ಬೇಳೆ ಕೊರ್ಲೆ ಬೇಳೆ ಕೊರ್ಲೆ ಪನ್ಪ ಮಾರಿಲು. ಒಂಜೆಕಲ ಮಣ್ಣಡು ಪರಂಬರ ಸನ್ಯ. ಅಂದಪ್ಪ. ಒನ್ನುಲು ಅಲ್ಪ ಇತ್ತನ ಅಲ್ಪ ಓಂಗಾರ್ನತ್ತು ಮಣ್ಣಡು ಪರಂಬೋಡು ನರಮ್ಮನಿ. ಯಾನ ಐಕ್ಯತೆ ಅಂಗಿ ಬಾಡಿಜಿ ಅಂಗಿ ಬಾಡಿಜಿ ಐಕ್ಯತ್ತ. ಆಹಾ. ಯಾನ ಇನಿ ಅಂಗಿ ಪಲ್ಪಂಡ ಎಲ್ಲ ಬಾಡ್ರ. ಹೌದಾ? ಹೌದಾ ನೆಂಚ? ಜೀವ ಒಂಚೂರು ಮಲ್ಯಾಂಡ ಐಕ ದಾದಾಲ. ಐನು ಬನ್ಲೆ ಬೇಳೆ ಮಲ್ತರತ್ತು. ನಿನ್ನ ಕೈಗುಣ. ಏನ್ ಎನ್ನ ಕೈಗುಣ ಇಂಚಿನೆ? ಈ ಎನ್ನ ಈ ನಮ್ಮನೆ ಮಲ್ತನತ್ತ. ಏರ್ ಯಾಂದಾದ ಮಲ್ತದೆ? ತಿಂಪಾದ ಬೊರ್ಚಿ ಬಂಡ್ರ ಗೊತ್ತಿಜ್ಜಿ ಆಲ್ ಬಾಯಿಗೆ. ಅವು ಕಂಡನಿ ಪನ್ಪುನ ಮೋಕಿಡು ಕೊರುಪುನ. ಆನ್ ಮಲ್ಲೆಜ್ಜಿ ಬಲ ಕುಲ್ಲು ತೂಕ ಎರಾಣ್ಲ ಬರ್ವೇರು ಬರಂದೆ ಪಾಯರು ಗೊತ್ತಾಯ್ಜಾ? ಬರೋಡಿ ಮಾತ್ರ. ಆ? ಎಂಕ್ ಬೇಲೆ ಮಲ್ಪರ ಆಪುಜಿ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ, ಚಿನ್ನ ತರುವೋಣು ಬಾರ ಕೋಲ ಕೋಲ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ, ಚಿನ್ನ ತರುವೋಣು ಬಾರ ಕೋಲ ಕೋಲ ಕೋಲ. ತಾನೆ ಇರೆಗೆ ತಾನೆ ಅಪ್ಪನ ಮರಲು ಸುರಾತ ನಾವಲ್ಲ. ಕೋಲಾಗೆ. ಕೋಲನೆ ನೇಮನ. ಲೇವೇಳೆ ಲೇವಳೆ, ಇಲ್ಲಿ ಬಾ. ನನ್ನ ಲಾತಿ ಜಾಗ. ಇಲ್ಲಿ ಬಾ. ಏನ್ರಿ? ನೋಡ. ಏನ್ ಮಾಡಕತ್ರಿ? ನಾವ್ ಇಲ್ಲಿ ಬಂದ್ರೆ ಬಂದಲ್ಲ, ಇದು ನೋಡು, ಸಾವ್ಕಾರ ಸಾವ್ಕಾರ ಮನೆ ಐತಿ ಇದು. ಈ ಸಾವುಕಾರ ಆದಾರ? ಹಾ, ಇವ್ರ ಸಾವು, ಇವರೇ. ನಿನ್ನ ಅಮ್ಮನ ಸಾವು. ಇವರೇ ಸಾವ್ಕಾರು. ಹಂಗಾರೆ ಮಾತಾಡ್ರಿ. ಹಾ. ಹಂಗಾರೆ ಜಯ ಬಾತೇರ್ ನೀನಿ ಬಾತೇರ. ಅಪ್ಪಾರ. ಅಲ್ಪದ ಅಮ್ಮೇರೆ ಅಂತ ಬಲುದಿಲ್ಲ. ಏ ರಂದು ಏ ಯಾನ್ ಎಂಚಿನೆ ಗ್ರಾಮ ವಾಸ್ತವ್ಯ ಮಲ್ಪೆ ಎಂಜಿದಾರ ಮಾರಿ ಅಲ್ಪ ಅಲ್ಪ. ಇಲ್ಲಿ ಕಟ್ಟಡ ಮಂದಿ ಮಾತಾರ. ಏರಿಯಾ. ಮಕ್ಕ ಆಯ್ತುಲೆ. ಗಟ್ಟಾಗಿ ಯಾನ್. ಲೇವಳೆ, ಇಲ್ಲಿ ಬಾ. ಅವು ಇಜ್ಜಿಲ್ಲ, ಅವೇ ಆತ ನಾವು ಓಡೆಗೆ ಎತ್ತದ ನನ್ನ ಓಡೆಗೆ. ಅಪ್ಪ ಅವ್ರ. ಏರಿಯಾ ನಿನ್ನ ಅಮ್ಮೆ. ನೀವ್ರಿ ಸಾವ್ಕಾರ, ನಮ್ಮ ಅಪ್ಪ ಅವರು. ಅಪ್ಪ ಅವ್ರನ್ನ ಬನ್ನೋಡ್ಚಿ ಸಾವುಕಾರ ಬನ. ಅಲ್ಲಿ ಕಾರ್ಡ್ ಬಿಡಿ ಪತ್ತು ಅಲ್ಲ ನಿನ್ನೆ. ಕಾರ್ಡ್ ಇಲ್ಲ ರೀ ನಮಗೆ, ಕಾರ್ಡೇ ಕಾರ್ಡೇ ಹಿಡಿಯುವುದಿಲ್ಲ ರೀ ನಾವು. ಕಾರ್ಡ್ ಪತ್ತು ವಾರ ಅಂದ್ ಮನೆ. ಅದೇ ಕಾರ್ಡ್ ಇಲ್ಲ ರೀ, ಪತ್ತುದಿಲ್ಲ ರೀ. ಅಯ್ಯೋ ದೇವರೇ ನೆಕ್. ಹರಿ ಕಾರ್ಡ್ ಇಲ್ಲ ರೀ, ಹರಿ ಕಾರ್ಡ್ ಇಲ್ಲ. ಅವು ಇಜ್ಜಿಂದ ಅವು ಇಜ್ಜೆ ಅವು ಅತ್ಯ. ಅವ್ರು ಏನ್ ಹೇಳಕತ್ತಾರಿ? ಅವ್ರು ಏನ್ ಹೇಳಕತ್ತಾರೆ? ಅವರು ಅವರ ಭಾಷೆ ಆಗ ಕಾರ್ಡು ಕಾರ್ಡು ಅಂದ್ರೆ ಕಾರ್ಡು, ಇದು ಕಾರ್ಡು. ಓ ಕಾಲ್ ಐತ್ರಿ. ಆ ಕಾಲ್ ಐತ್, ಕಾಲಲ್ಲಿ ಕಾರ್ಡ್ ಪತ್ತೊಡ್ಚಿ. ಕಾರ್ಡ್ ಬೊಡ್ಚಿ, ನನ್ನ ಕಾರ್ಡ್ ಬೊಡ್ಚಿ ಹೇಳ್ತಾರೆ. ಕಾರ್ಡ್ ಬೊಡ್ಚತ್ಯ, ಕಾರ್ಡ್ ಪತ್ತೊಡ್ಚಿ. ಪತ್ತೊಡ್ಚಿ ಅಪ್ಪ ಅವ್ರ. ಏರಿಯಾ ನಿನ್ನಮ್ಮೆ. ಸರಣ್ರಿ ಅಪ್ಪ, ಸರಣ್ರಿ. ಈ ಕುಡು. ಅಪ್ಪ, ನಾವು ಸೆಲನ್ರಿ. ಏ, ಲಕ್ಷ್ಮೀ. ನಾವು ಸೆಲನ್ರಿ, ಸೆಲನ್ರಿ. ಸರಣ್ರಿ. ಸರಣ್ರಿ. ಸರಣ್ರಿ ಬಂದ್ರೆ ನಮಸ್ಕಾರ ಅವ ಆಮೇಕ್. ರೀ, ನಿಮ್ಗೆ ಇವ್ರದ್ದು ಪರಿಚಯ ಐತೇನ್ರಿ? ಆಯ್ತು. ಲೇ ಇವಳೆ, ಇವಳೆ. ನನಗೆ ಏಪ ಅವರವು. ಲೇ ಇವಳೆ, ನಮ್ಮ ಸಾವ್ಕಾರ್ರಿ, ಊರ್ನಾಗ ಸ್ವಲ್ಪ ಹಣವಂತ ರೀ. ಊರ್ ರೊಕ್ಕ ಐತ್ರಿ. ಹಾ. ಓ, ನನ್ ಬಗ್ಗೆ ಚೂರು ಹೇಳ್ರಿ. ಅಪ್ಪಾರ. ಏರಿಯಾ ನಿನ್ನಮ್ಮೆ, ಅಪ್ಪ ಅವರೇ ಬೇಡ. ಗಡಿ ಗಡಿ ಬರ್ತದ ವೀಣೆ ಬಂದ್ಪಿ. ಸೌಕಾರ. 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 ನೀವು ಸಾವ್ ಸಕಾರ್ರೆ. ನಿನ್ನ ಜಬ್ಬುದಿಪೆ ಸಾವುಕಾರ್ರೆ. ಸರಿ ಬಾ. ಸಾವ್ಕಾರ್ರೆ. ಸಾವೊಂದು ಒತ್ತೊಟ್ಟಿ ಮರ. ಎಲ್ಲಿಂದ ಬಂದದ್ದು, ಎಲ್ಲಿಂದ? ಯಜಮಾನ್ರೆ. ಹಾ, ಯಜಮಾನ್ರ ಅಲ್ಲ. ಬರ್ಪುಂಡು. ಐಕ್ಲೆಗ್ ಬರ್ಪುಣು ನಮ್ಮನ ಮಂಗ್ಯ ಅನ್ಪುಣ ಎಂದ್. ಪನೀರ ಸನ್ನಿ ಆಯ್ತು. ಇಂಚಿನವು ಕೆಲವುಲ್ಲ. ಲೇ ಇವಳೆ. ಏರಣ್ಯ ಏರಣ್ಯ. ಇವಳು ಇವಳು ಇವಳು. ಒಂದು ಒಂದು ಓದಿ. ಅಲ್ರಿ. ಹಂಗಲ್ರಿ, ಅವ್ರು ನನ್ನನ್ನ ಹಾಂಗ್ರಿ ಕರೆಯೋದು. ಹಾ, ಲೇ ಇವಳೆ. ಈ ಐನಾವು ಫಾನು ಇಂದೇನ್ ಫಾನು. ಅದಲ್ರಿ, ಇದ್ರಿ. ಅವು ಅಂಡವ್ವೆ. ಸಾವ್ಕಾರ. ಅಲ್ಲೇ. ನಾವ್ ನಮ್ಮ ಊರು ಬಹಳ ದೂರ ಆಯ್ತ್ರಿ. ಓಳು. ಹುಬ್ಳಿ. ಹುಬ್ಳಿ. ಏನ್ರಿ, ಏನ್ ನೋಡಕತ್ತಾರ್ರಿ? ಓಳೆ. ಏನ್ ನೋಡಕತ್ತೀರಿ? ಓಳು. ಎಂತ? ಊರು. ಹುಬ್ಳಿ ರೀ. ನೀನು ಬಿಜಾಪುರ ಅಲ್ಲ? ಬಿಜಾಪುರ ಅಲ್ರಿ, ಹುಬ್ಳಿ ಆಗ. ಈಗ ಬಿಜಾಪುರದ ಮಾರಿದೇನ್ರಿ. ಆಯ್ ಏಪ ಒಯ್ನು ಮಾರ್ವೇನು ಅನಿಯರ. ಬಿಜಾಪುರ ಮಾರಿದ್ದೀನ್ರಿ. ಹಾ? ಬಿಜಾಪುರ ಮಾರಿದ್ದೀನಿ. ಊರ ಮಾರ್ತಾನ. ಹಾ, ಈಗ ಹುಬ್ಳಿ. ಇತ್ತೆಂಟುಂಡು ಬೀಜಗು ಕ್ರಯ, ಬೀಜಗು ಕ್ರಯ ಎಂಟುಂಡು. ಕ್ರೇ ಅದಲ್ರಿ, ಬಿಜಾಪುರ ಮಾರಿದ್ದೀನ್ರಿ, ಈಗ ಹುಬ್ಳಿ. ಹಾ, ಬಿಜಾಪುರದ ಜಾಗೆ ಮಾರ್ದ. ಈಗ ಹುಬ್ಳಿ. ಏ, ಹುಬ್ಬಳ್ಳಿಯ? ಸಾವ್ಕಾರ. ಹುಬ್ಬಳ್ಳಿ ಉರ್ಬಿಲಿ ಮಲ್ಪೊಡ್ಚಿ. ಹಂಗಲ್ರಿ, ಹುಬ್ಳಿಯಾಗ ಬೀಜ ಐತ್ರಿ. ಬೀಜ ಐತ್ರಿ. ಶೇಂಗಾ ಬೀಜ ಐತ್ರಿ. ಹಾ. ಆಮೇಲೆ ಕಡ್ಲೆ ಬೀಜ ಐತ್ರಿ. ಹಾ. ಆಮೇಲೆ ನಿಮ್ಮ ಇದು ಉಳ್ಳಾಗಡ್ಡಿ ಬೇಕೇನ್ರಿ? ಹಾ. ಹುಬ್ಳಿಯಾಗ ಐತ್ರಿ. ಹುಬ್ಬಳ್ಳಿ ಆತ ಪೂರ ಇತ್ತನಾಗ್ಲು ಇಡದೆ ಸಾವುಗವತ್ತ. ಇಲ್ರಿ, ಅದು ನಮ್ಮಲ್ಲಿ ಇಲ್ರಿ. ಬೊಕ? ಅದೆಲ್ಲಿ ಅಂಗಡಿಯಾಗ ಐತ್ರಿ. ಅಂಗಡ್ಡುಂಡು ಅಂದ ಪಂಡ್ರೆ ನಿಕ್ಲೆ ಕೇಂದ್ರ. ಹಂಗಲ್ರಿ. ಏ ಇಂದಾ ಬಲೆ ನೆಕ್ಕಲ್ ಪೊಲೆ ನಿಕ್ಲೆ ಏರಿಯಾ ಬರ್ರಾನೇರಿ ಪೊಲೆ. ಏ ಸಾವ್ಕಾರ, ನಾವು ಇಲ್ಲಿ ಕೆಲಸಕ್ಕೆ ಜನ ಬೇಕು ಅಂತೇಳಿ ಅಲ್ಲಿ ಬರ್ದ್ ಹಾಕಿದ್ರಿ. ಯಾರ್ರಿ ಅದು ಬರ್ದ್ ಹಾಕಿದ್ದು? ಪೂರಾ ಮರ್ಲಿ ರೊಟ್ಟ ಇಲಕ. ನಮ್ಮ ಒಂಜಿ ರಡ್ಡು ಜನ ಮಾತ್ರ ಸರಿ ತಗುಲತ ಬಲೆ. ಕೆಲಸಕ್ಕೆ ಜನ ಬೇಕು, ನಮ್ಗೆ ಕೆಲಸ ಬೇಕ್ರಿ. ಕೆಲಸಗು ಹಾ. ಜನ. ಹಾ. ಉಂಟು ಕುಳ್ಳು. ಲೇ ಇವಳೆ. ಈ ದಾದ ಮಾರೆ ಎನ್ನ ಬುಡದಿನ್ ತೂದು. ನಿಮ್ಮ ಬುಡತಿ ಅಲ್ರಿ, ಇದು ನನ್ನ ಬುಡತ್ರಿ. ಅಂದ್ರೆ ಈ ಎನ್ನ ಬುಡದಿನ್ ತೂದು level level. Level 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 level. ಬಲ ಈ ಕುಳ್ಳು. ಆ ಇದು ನಿಮ್ಮದು? ನಮ್ಮದು ಹುಬ್ಳಿ ರೀ. ಹುಬ್ಬಳ್ಳಿ. ಹುಬ್ಳಿ, ಬಿಜಾಪುರ ಮಾರಿದೇನ್ರಿ. ಆ, ಈಗ ಈಗ ಕೆಲಸಕ್ಕೆ ಇಲ್ಲಿಗೆ. ಹಾ. ನೀವು ನಿಮ್ದು ದೊಡ್ಡ ಮನ್ಸು ರೀ, ನಮ್ಗ ನಿಮ್ಮದು ದೊಡ್ಡ ಏನಾದ್ರು ಒಂದು ಕೆಲ್ಸ ಕೊಡ್ರಿ. ನಿಮ್ಮದು ಅದು ದೊಡ್ಡದ್ರಿ ಮನಸ್ಸು ಮೈದಾನ್ರಿ. ಅಂಚ ಬಗಲು. ಹಾ. ಒಕ್ಕ ನಿಮ್ಮದು ದೊಡ್ಡದ್ದು ಇಂಚೆ ಅಂಡ ಸಮಾಜ ನಾವು ಮನೆ ಕೆಲ್ಸ- ನಿಖಿಲ ಇರ್ದಾವರೇನೆ ಮಾರೆ, ನಿಖಿಲ್ ಲೆಕ್ಕಂತನೇ ಇರ್ದಾವರೆ ಮೂಲು ಭಾಷೆ ಸಮಸ್ಯೆ ಆತನ ಎಂಜ ಬಗ್ಲು ಉಂಟು. ಮನ್ಯಾಗ ಸಮಸ್ಯೆ ಐತ್ರಿ. ಮನ್ಯಾಗಲ್ಲ. ವಾಸ್ತು ದೋಷ ಐತೇನ್ರಿ? ಆ? ಮನ್ಯಾಗ ವಾಸ್ತು ದೋಷ ಐತೆ. ಅಂದ್ ಯಾನಿತ್ತ ನೀ ನಾನು ವಾಸ್ತು ತುವರಲ್ಲ ಪುಡಾಯಿನಿ. ಹಂಗಲ್ರಿ, ಮನ್ಯಾಗ ಸಮಸ್ಯೆ ಐತ್ರಿ. ದಾಯ್ ಈ ಬತ್ತ ಇವಾಗ ನನ್ನ ವಾ ವಾಸ್ತು ಬೋಡು ಒಂಜಿ ವಾಸ್ತುದ ಗೊಂಬೆ. ಲೇ ಇವಳೆ. ಏರೇನ್ಯಾ? ನನ್ನ ಹೆಂಡತ್ರಿ. ಸರಿ. ನೀನ್ ಒಂಜ ಈ ಏನ್ ಮಾತಾಡ್ಬೇಡ, ಕಡ್ಡ ಉಂಟುಲೆ. ಮಾತಾಡ್ಬೇಡ. ಈ ಎನ್ನ ಬುಡೆದ್ದಿನ್ ತುವರ್ಚಿ ಮಾರೆ. ಇಲ್ಲ ರೀ, ನನ್ನ ಬುಡದಿರಿ. ಹಾ ಸಯ್ಯರ್ ಇತ ನೆರ್ದುಂಬೋಲ್ ಬೆಲೆ ಅಂತ. ದುಂಬು ಉಡುಪಿ ರೀ. ಹಾ? ಉಡುಪಿ ರೀ. ಎಂಕಾಯ್ ಎಂಚಿನ ಬಗಲು ಬೆಂದಿ ಅರ್ಥ ಆಪುಜಿ ಮಾರ್ರೆ. ವಾ ಮೂಲೆಗ್ ವಾ ಮೂಲಿಗೆ ಊಪಿ. ಉಡುಪಿಯಾಗ ಅಂಬಲ್ಪಾಡಿ ಐತ್ರಿ. ಓ. ಅಂಬಲ್ಪಾಡಿ. ಉಡುಪಿ. ಉಡುಪಿಯಾಗ ಅಂಬಲ್ಪಾಡಿ. ಹಾ, ಅಂಬಲ್ ಪಾಡಿಡು. ಆ, ಪಾಡಿ ಆಯ್ತಾನೆ ಅಲ್ಲಿ ಉಡುಪಿ ರೀ, ನಾವು ಕೆಲಸ ಮಾಡಕತ್ರಿ. ಛೇ ಪಾರ್ದ ಅದತ್ತ ಮಾರ ಅಂಬಲ ಪಾಡಿಡು. ಹಾ. ಹಾ, ಪಾಡಿಯಾಗ ನಾನು ಮನೆ ಕೆಲಸ ಮಾಡ್ತೇನ್ರಿ. ಪಾಡಿಡ್ ಅಲ್ರಿ, ಅಂಬಲ್ಪಾಡಿಯಾಗ ಮನೆಯಾಗ ಕೆಲಸ ಮಾಡಕತ್ತಲೆ. ಕೆಲಸ ನಿಕಲು ಉಬ್ಬಲ್ಲಿ ಹಿಡ್ದು ಅಂಬಳ ಪಾಡಿಗೆ ನಾಡೊಂದು ಬರ್ತಾರ ಇದ್ರಲ್ಲಿ ಮಾರೆ. ಅವಲ್ರಿ, 12 ವರ್ಷ ಆಯ್ತ್ರಿ ಬಂದು. ಬಿಜಾಪುರದಾಗ ಜಾಗ ಮಾರಿ ಹುಬ್ಳಿ ಹಂಗ ಬಂದು ಅಲ್ಲಿ ನನ್ನ ಮದ್ವೆ ಆಗಿ, ಆ ನಂತರ ಸಿದ್ದಾಪುರಕ್ ಬಂದು, ಅಲ್ಲಿಂದ ಕುಂದಾಪುರಕ್ ಬಂದು, ಕುಂದಾಪುರದಿಂದ ಉಡುಪಿ. ಯಜಮಾನ್ರೆ, ಅದು ವಿಷಯ ಬೇರೆ ಉಂಟ್ರಿ. ಅದಂದ್ರೆ ಅಲ್ಲಿಂದ ಇಲ್ಲಿಗೆ ಬರಕ ನನಗೆ ಮಾತ್ರ ರೀ ಹಣ ಕೊಡ್ಲಿಕ್ಕೆ. ಇವಳು ಹೆಂಗಸಲ್ಲ, ಅವಳಿಗೆ ಧರ್ಮಕ್ಕೆ ಕರ್ಕೊಂಡ್ ಬರ್ತಾರ್ರಿ, ಉಚಿತ. ಪೊಂಜೋಣಕ್ಲೆಗ್ ಪೋರ ಇತ್ತ ವ್ಯವಸ್ಥೆ ಅದು ಬಾರಿ. ಅಲ್ಲ, ಅಲ್ಲಿಂದ ಉಡುಪಿಗೆ ಬಂದು ನಾವು ಕೆಲಸ ಮಾಡಕತ್ತದ್ರಿ. ನಿಕ್ ಪ್ರಾಯ ಆಯ್ತಾ ನಮ್ಮ? ನನಗ ನನಗೆ ಎಷ್ಟು, 45 ರೀ. 45? ನಿನ್ನ 45 ವರ್ಷ ತಿರ್ಗದಿನ್ನೆ ನಾನು ಆತ. ಬಿಜಾಪುರ ಹುಬ್ಬಳ್ಳಿ, ಹುಬ್ಬಳ್ಳಿ ಹಿಡ್ದು ಸಿದ್ದಾಪುರ, ಸಿದ್ದಾಪುರ ಹಿಡ್ದು ಕುಂದಾಪುರ, ಕುಂದಾಪುರ ಹಿಡ್ದು ಉಡುಪಿ, ಉಡುಪಿ ರೀ. ಉಡುಪಿ ಹಿಡ್ದು ಅಂಬಲ್ಪಾಡಿ, ಅಂಬಲ್ಪಾಡಿ ಹಿಡ್ದು ಇಡೇಗಿ 45ನೇ ವರ್ಷೋಗಿ ಎತ್ತಿಯ. ಹೌದ್ರಿ. 50ನೇ ವರ್ಷಗೂ ಸಮಾಧಿ ಆಪ ಮಗ. ಲೇ ಇವಳೆ. ಈರ್ ಪನ್ಲೆ ಯಾಕಡೆ ಏನನೇ ತೂಪೆ. ಈ ಒಂಜ ಪೋ ಆಯನೊಟ್ಟುಗು ಏಸಿಗೆ ಮಾತ ಒಂಜ ನಿಗಂತ ಮಲ್ತೋ ನೋಡಿ ಎನ್ನ ಬಿಡೆದ್ದಿಂದೆ. ಇತ್ತೆ ಆಯ ಬನ್ನೆಗೆ ಏನನೇ? ಆಯ್ ಬನ್ನಕ್ಕೆ ಈ ಆ ಕನ್ನಡ ಆನಮನೆ ಒಂಜಿ ಇಂತ ತುಂಡಾತ. ಏರ್ ಏರ್ ಕುಯ್ನಿ. ರೀ, ಊರ ಹೆಂಡತಿ ಅವ್ರಿಗೆ ಹೊಡಿತಾರ್ರಿ. ಹಂಗ ನಾ ಮಾಡಕ್ಕಿಲ್ರಿ. ನೀವ್ ಮಾಡಿದ್ರೆ ನಾನು ಕೊಲ್ತೀನ್ರಿ, ಆಗಲೇ ಕಜಪ್ತೀನ್ರಿ 35 ತುಂಡು. ಇಲ್ಲಿ ಬಾ. ಹೆಂಡತಿ ಹೊಡಿತಾಳೆ, ನೀನು ಒಡೆಯುವುದು ಮಾತ್ರ ನೋಡಿದ್ದ. ನಮ್ಮಲ್ಲಿ ಹೆಂಡತಿ ಹೊಡೆದಿಲ್ರಿ. ಮತ್ತೆ? ನಮ್ಮಲ್ಲಿ ಗಂಡ ಹೆಂಡತಿಗೆ ಹೊಡಿದ್ರಿ. ನಿಮ್ಮಾಗ ಸರಿ ತಿರ್ಗಾ. ಎಂಕಲ್ನ ಪುರ ತಿರ್ಗ. ಹಂಗಲ್ರಿ. ದಿನಾಲ ನಿಮ್ಮ ಹೆಂಡತಿಯ ನಿಮ್ಗೆ ಹೊಡೆಯುದ್ರಿ? ಮೂಲು ಕಮ್ಮಿ ನೀ ಹೊರೊರ ಎಂಕಲ್ನ ಕೋಣೆಡ್ತು ಓಡು. ಆಲು ಎಂಚ ಎಂಚ ಹಾಕಬೋಲ್ ಗೊತ್ತ. ಆಂಡೆ ಸಯ್ಯಾಡಿ ಇತ್ತ ನಿಕಲ್ ಬೈದಾರು ಬೇಲೆಗೆ ಬರ್ತೀನಿ. ಬೇಲೆ ಉಂಡು, ಬೇಲೆ ಉಂಡು ಆಂಡ ಎಂಕ. ಬ್ಯಾಲೆ ಅಂದ್ರೆ ಏನ್ರಿ? ಬ್ಯಾಲೆ? ಬ್ಯಾಲೆ? ಬ್ಯಾಲೆ ಅಲ್ಲ, ಕೆಲಸ. ಐನು ಕೊನದೊಂಜಿ ಕಮ್ಮಿ ಕ್ರಯಗ್ ಒಲಾನ ಮಾರ್ದ. ಮಾರಕ್ಕೆ ನನ್ನ ಹೆಂಡತ್ರಿ, ನನ್ಗೆ ಮತ್ತೆ ಹೆಂಡತಿ ಇಲ್ಲ ರೀ. ಬೊಕ ಎಂಚಿನ ಐಕೆ ಒಂಜಿಲ ಅರ್ಥ ಆಪುಜಿ. ಲೇಲೆ. ಏರಿಯಾ ಲೆವೆಲ್. ನೀ ನೀ ಮಾತಾಡ್ಬೇಡ, ಮಾತಾಡ್ಬೇಡ. ಆಯಪ್ಪ ಸರಿ ಇಲ್ಲ, ಮಾತಾಡ್ಬೇಡ. ಅವು ಸಯ್ಯಾಡಿ ಇಂದು. ಸಾವ್ಕಾರ. ಬೇಲೆ ಮಲ್ಪುಣಂದು. ಅಪ್ಪ ಅವ್ರ, ನಾವು ಏರಿಯಾ ನಿನ್ನ ಅಮ್ಮೆ ಏರಿಯಾ. ಅಪ್ಪ ಅವ್ರ, ನಾವು ಹೇಳುದು ಹೇಳುದ್ರಿ. ನಮ್ಮ ಊರಾಗ ಕೆಲಸ ಎಲ್ಲ ಇಲ್ರಿ, ಮಳೆ ಇಲ್ರಿ, ಬೆಳೆ ಎಲ್ಲ ನಾಶ ಆಗಿದ್ರಿ. ಅದಕ್ಕೆ ಕೆಲ್ಸಕ್ಕಾಗಿ ಇಲ್ಲಿಗೆ ಬಂದವ್ರಿ ನಾವು. ಅಪ್ಪ ಅವ್ರ, ನನ್ನ ಇವಳ ಹೆಸರು ಕೇಳ್ರಿ, ಹೆಸರು ಕೇಳ್ರಿ. ಎಂಚ ಪುದಾರ್ ಎಂಚ? ಹೆಸರು ಹೇಳು. ಉದಾರ್ ಎಂಚ ಪಣೆ, ಉದಾರ್ ಪಣೆ. ಹಂಗ ಏನು ಜೋರ್ ಮಾಡ್ತಾರ? ಜೋರ್ ಮಾಡ, ಜೋರ್ ಮಾಡ್ಬೇಡ್ರಿ, ಅವ್ರಿಗೆ ನೆನಪಿಗೆ ಬರುದಿಲ್ರಿ. ಅಲ್ಲ ಪುದಾರ ಅಲ್ಲಿಗೆ ನೆನಪು. ಹಂಗಲ್ರಿ, ರೇಣುಕಾ ಎಲ್ಲಮ್ಮ ಸಿದ್ದಮ್ಮ ದೇವಿ. ಇಜ್ಜಿ. ನನ್ನ ಹೆಸರು ಗೊತ್ತಾಯ್ತೇನ್ರಿ ಅಪ್ಪ ನಿಮ್ಗೆ? ಇಜ್ಜಿ, ಎಂಕ ಆ ಪುದಾರ್ ಉಂಟು, ಆ ಪುದಾರ್ ಎಂಜಿನ ಒಂಜಿ ಶಬ್ದ ಬಾಕಿ ಆತ. ಇಲ್ರಿ ಅಪ್ಪ ಅವ್ರ, ಸಾರಿ ಉಂಟ್ರಿ. ಉಂಡು ಉಂಡು ಬಾಕಿ ಉಂಡು. ಲೇ ಇವಲೇ, ನೀ ನೀ ಮಾತಾಡ್ಬೇಡ, ನೀ ಮಾತಾಡ್ಬೇಡ. ನಿನ್ನ ಪುದಾರ್ ಎಂಚ? ನನ್ನ ಹೆಸರು ಶರಣಪ್ಪ ಈರಪ್ಪ ಬಸಪ್ಪ ಸಿದ್ದಪ್ಪ ಬಸವರಾಜ ಉಳ್ಳಾಗೆಡ್ಡಿ. ಒಂಜಿ ಹೆಚ್ಚ ಅಲ್ಲ ನನ್ನ ಹೆಸರು. ಒಂಜಿ ನೀರುಳ್ಳಿ ಹೆಚ್ಚ ಅಲ್ಲ. ಇಲ್ಲ, ಅದು ನಮ್ಮ ಊರಿನ ಹೆಸರು ರೀ. ಮಲ್ಲಜ್ಜಿ. ಶರಣಪ್ಪ ಸಿದ್ದಪ್ಪ ಈರಪ್ಪ ಬಸಪ್ಪ ಬಸವರಾಜ ಉಳ್ಳಾಗೆಡ್ಡಿ. ಎಂಚಿ ಸಾವಿಯ ನಿನ್ನ ಕುಟುಂಬದಕ್ಕಲ್ನ ಏರಿಕೆಯನ್ನ ನಿನ್ನ ಒರಿಯನ ಮಾತ್ರ ಆನು ಇಂದು. ನಿಮ್ಮ ಹೆಸರೇನ್ರಿ? ಆ? ನಿಮ್ಗೂ ಮರ್ತೋಗಿದೇನ್ರಿ? ಎನ್ನ ಪುದಾರ್ ಹೆಂಗ್ ಗೊತ್ತುಂಡು, ಮರಳು ಬತ್ತೋಡು ಮದಪ್ಪರ ಹೆಸರು ಬೆದ್ರದ ಪಾಂಡ್ರಂಗಿ. ಪಾಂಡ್ರಂಗ. ಹಾ. ಅಮ್ಮ ಅವ್ರ ಹೆಸರೇನ್ರಿ? ಅಕ್ಕಮ್ಮ. ಅತ್ತಮ್ಮ. ಲಕ್ಕಮ್ಮ. ಲಕ್ಕಮ್ಮ ಅತ್ತು ಕುಲ್ಲಮ್ಮ ಅಕ್ಕಮ್ಮ ಅನ್ನುವನ್ನಿ. ಅಲ್ಲ. ಕೆಬಿಕ್ ದಾನೆ ಕುರುವಾಯಿ ಬಗ್ಗುದು. ಹಂಗಲ್ರಿ, ನಮ್ಮೂರ್ನಾಗ ರೇಣುಕಾ. ನಿನ್ನ ಮೂರ್ನಾಗ? ನಮ್ಮೂರ್ನಾಗ ರೇಣುಕಾ. ಮೂರ್ನಾಗ ಅಲ್ಲ ರೀ, ನಮ್ಮೂರ್ನಾಗ. ನಿಮ್ಮ ಊರ್ನಾಗೆ. ಅಕ್ಕಮ್ಮ, ಅಕ್ಕಮಾದೇವಿ. ನಮಗೆ ಇಲ್ಲಿ ಅಕ್ಕಮ್ಮ ಕೆಲಸ ದೇವಿ. ಕೆಲಸ ಉಂಟಾ? ಕೆಲಸ ಉಂಟು. ಅಪ್ಪ ಅವ್ರೆ. ಕೆಲಸ ಉಂಡು, ಬೋಡೈನಾತುಂಡು ಮಾರ, ತೋಟದ ಬೇಲೆ ಉಂಡು, ಇಲ್ಲದ ಬೇಲೆ ಉಂಡು, ಪೂರ ಉಂಡು. ಆಂಡ ನಿಕ್ಲೆ ಸಂಬಳ ಕೊರ್ತು ಪುರೆ ಸುಜಿ. ಸಂಬಳ ಬಾಳ ನಿಕ್ಲು ಕಡಿಮೆ. ಆಮೆ ಹಿಡ್ದು ಬಯಲಸೀಮೆ ಹಿಡ್ದು ಬೈದನಕುಲು ಅಂದು. ನಿಕ್ಲೇನು ವಾದ ಇರೋದು ನಂಬುನು ಕೆಲವು ಮಾರೆ ಮುಲ್ಪಪುರ ಬೇಲೆಗಂದು ಬತ್ತದು ಕಂಡದು ಇಲ್ಲ ಹಿಡ್ದು. ಇಲ್ರಿ, ನಾವು ಕಂಡುದಿಲ್ಲ ರೀ. ಆ? ನಾವು ಕಲ್ವರಲ್ಲ ರೀ. ನಿಮ್ ಕಲ್ವರಲ್ಲ? ಹಾ, ಕಳ್ರಲ್ರಿ ನಾವು. ನಿನ್ನ ಮೋನೆ ನಾ ಕಲ್ವೇರ್ ಲೆಕ್ಕ ಇಲ್ರಿ, ತೋದಿನ ಈಗೆಲ್ಲ ಮಾರೆ. ಬಿಟ್ಟಿದೇನ್ರಿ. ಆ? ಈಗೆಲ್ಲ ಅಪ್ಪಣ್ಣ ದುಮ್ಮು ಕಂಡು ಅಂತ. ಇಲ್ರಿ, ಇಲ್ರಿ, ಹಾಗೇನಿಲ್ರಿ, ಇಲ್ರಿ. ಮದ್ವೆ ಆದಾಗ ನಾವು ಸರಿಯಾಗಿದ್ದೇನ್ರಿ. ಹಾ, ಅಪ್ಪಣ್ಣ ದುಮ್ಮು ಕಂಡು ಅಂತ. ಇಲ್ರಿ. ಹಾ ಮಲ್ಲಜ್ಜಿ, ಒಂದು ನಿಕ್ಲೆ ಸಂಬಳ ಆಯ್ತು ಕೊರು. ಸಂಬಳ, ಸಂಬಳ ಬಹಳ ಕಡಿಮೆ ರೀ. ಏತು? ನನಗೆ 50 ರೀ. 50 ಜಾಸ್ತಿ ಅಪ್ಪ. ಅವ್ವ ಅಪ್ಪ ಅವ್ರ, ಹಾಗೆ ಮಾಡ್ಬೇಡ್ರಿ, ಅಪ್ಪ ಅವ್ರ, ಐವತ್ತು. ಇವಾಗ ಪುರ ಎಂಚಿ ನಾವು ಐವಾಗ ನನ್ನ ನಮ್ಮ ನಿಕ್ಲೆಗೆ ಒಣಸು ಕೊರಡು ಜಪ್ಪರ ಜಾಗೆ ಕೊರಡು ಕುಂಟು ಕೊರಡು ಈತು ಕೊರದು ಕೂಡ ಐವ ಕುಂಟು ಬೇಡ್ರಿ, ಕುಂಟು ನಮ್ಮಲ್ಲೇ ಐತ್ರಿ. ಎಂಜಕ್ಕೆ ಎಂಜಿನಕ್ಕಿಯ ಸುತ್ತ ಮಲಗ್ಲಿಕ್ಕೆಲ್ಲ ಆಯ್ತ್ರಿ. ಐನತ್ತು ಬನ್ನಿ ನಾನು ನಿಂಗಾರೆ ಕೊರಪು ಜನಕ್ಲೆ. ಕುಮಟ ಐತ್ರಿ. ಕುಂಟ ಅಲ್ಲ ಲೇ, ಕುಂಟು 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 ಲೇವಲೇ ನೀ ಮಾತಾಡ. ಆಯ್ ಒಂಜಿ ಆಲೇನು ಇತ್ತೆ ಮುಗಿಪ್ಪು ಹಿಡಿದು ತುಂಬ ಅವು ಮಲ್ಪುವೆ ಅವು ಅತ್ಯ ಐವ ಕೊರ್ರಾಪುಜಿ ನಲ್ಪ. ನಮ್ಮ ಸಂಬಳ 30, ನಾನು 50 ಹೇಳಿದ್ದೆ, 40 ಕೊಡ್ತೀರಿ ಹೇಳಿದ್ದಾರೆ. ನನಗೆ 30 ರೀ. ಅಲೆಗೆ ಅವಳಿಗೆ 20 ರೀ. 20 ರೀ. ಅಲೆಗೆ ಇರುವ ಹೆಚ್ಚಾಂಡ. ಮತ್ತೆ 10. ಆಯ್ತ್ರಿ ಆಯ್ತ್ರಿ. ನನಗೆ ನನಗೆ 30 ರೀ. ನನಗೆ 40 ರೀ. ಅವಳಿಗೆ ಊಟ ಕೊಟ್ಟು 10 ರೀ. ಊಟ ಕೊಟ್ಟು 10 ರೀ. 10 ತಾಗಿತ್ರಿ. ಇನ್ನು ಮತ್ತೆ ಮತ್ತೆ ಇಲ್ಲ ಸರಿ ಇಲ್ಲ. ನನಗೆ 40, ಅವಳಿಗೆ ಊಟ ಕೊಟ್ಟು 10. ಆಯ್ತು. ಹಂಗಲ್ರಿ, ನಾನ್ ನಿಮ್ ಮನ್ಯಾಗ ಏನ್ ಕೆಲ್ಸ ಐತ್ರಿ? ಮನೆ ಕೆಲ್ಸ ಪಾತ್ರೆ ತೊಳೆಯೋದ್ ಐತ್ರಿ, ಬಟ್ಟೆ ಒಗಿದ್ ಐತ್ರಿ, ತೋಟದ ಕೆಲ್ಸ ಮಾಡಂಗಿಲ್ರಿ. ಕುಡ ನೆಕ್ಕಲ್ನ ಕುಡ. ಹಂಗಲ್ರಿ. ಅಯ್ಯ ಈ ಅಮನಾಸಿದವೇ ಇಂಕ ಅವನ್ನ ಬಡ್ಚಿ ಎಂಕ್ಲೆ ಜನ ಬಡ್ಚಿ. ಹಂಗಲ್ರಿ, ನಾ ಮಾಡಂಗಿಲ್ರಿ. ಅಪ್ಪ ಅವ್ರ ಆಗ ಮಾಡ್ಬೇಡ್ರಿ ಅಪ್ಪ. ನಮ್ಮೊಂದು ಮೊನ್ನೆ ಮುಖ ನೋಡ್ರಿ. ಏ ಲೇವ್ಲೇ ಓದೆ ಮಾರೆ, ಅವು ಎಂತ ತಿರ್ಗಾಂಡ್ಲ ಅಂಚೆನೆ ಅವು ಈ ಪಲ್ಲೆಕ್ಕನೆ. ಅಪ್ಪ ಅವರ ಅಪ್ಪ ಅವರ ನಮ್ಗೆ ಕೆಲಸ ಯಾವ್ದು ಆಗ್ತದೆ? ಸರಿ ಸರಿ. ನಮ್ಗೆ ಮತ್ತೆ ಊಟ ಮಾಡುವಾಗ ಅಪ್ಪ ಅವರ ನಮ್ಗೆ ಅದು ನಿಮ್ಮದೆಲ್ಲ ಕಪ್ಪು ಕಪ್ಪು ಅಕ್ಕಿ ಉಂಟಲ್ಲ ಅದು ಬೇಡ್ರಿ. ಬುಕ್ಕ ನಮ್ಗೆ ಬೆಳ್ತಿಗೆ ಅಕ್ಕಿ. ಆಂಡ ನೆಕ್ಲೆಗೆ ಬೇಲೆ ಕೊರಡು ಕುಡ ನಿಕ್ಲೆಗೆ ನಿಂಗರ ಬಳಂತ್ಯರಿ. ನಿಮ್ಮರಿ ಆಗುದಿಲ್ಲ ರೀ, ಅದು ಕಪ್ಪು ಅರಿ ಅಲ್ರಿ, ಅದು ಉರ್ಪೇಲ ರೀ, ಅದು ಬೇಡ ರೀ. ನಮ್ಗೆ ಬೆಳ್ತಿಗೆ ಅಕ್ಕಿ ಆಗ್ಬೇಕ್ರಿ. ಕೆಂಪಕ್ಕಿ ಏನ್ರಿ? ಕೆಂಪಕ್ಕಿ ಅದ್ ಬೇಡ, ಬೆಳ್ತಿಗೆ ಅಕ್ಕಿ. ಹಂಗಲ್ರಿ, ಜೋಳದ ರೊಟ್ಟಿ ಐತ್ರಿ? ಜೋಳದ ರೊಟ್ಟಿ ಐತಾ? ಜೋಳದ ರೊಟ್ಟಿ ಉಂಡು, ರಾಗಿದ ಮುದ್ದೆ ಉಂಡು, ಬೊಕ್ಕಂಜಿನ ಮಣ್ಣಿ ಬೋಡ ಮಣ್ಣಿ ಉಂಡು, ಪೆತ್ತದ ಅಂಬಿ ಉಂಡು, ತಿನ್ಪಣ. ಕೆಂಪು ಚಟ್ನಿಯಾಗ ಜೋಳದ ರೊಟ್ಟಿ ತಿನ್ಬೇಕ್ರಿ, ಕೆಂಪು ಬಹಳ ರುಚಿ ಐತ್ರಿ. ರಾಗಿ ಮುದ್ದೆ ತಲೆ ಮಾಂಸ ತರೆ ಪುಡಪ್ಪೋರು ನಿನ್ನ ಮಾಂಸ ತಿಕ್ಕು ಅದೆಲ್ಲ ಇಲ್ಲಿಲ್ಲ. ಬೇಕಾದ್ರೆ ಉರ್ಪೆಲರಿಯ ಗಂಜಿ ಮತ್ತೆ ನುಂಗಲ್ ಮೀನಿನ ಚಟ್ನಿ. ಬೋಂಡ್ರಂಗ ಅವ್ರೆ, ಬೋಂಡ್ರಂಗಿ ಅತ್ಯ ಪಾಂಡ್ರಂಗಿ ಅವ್ರೆ, ಪಾಪ ಪಾಂಡು ಪಾಂಡು ಪಾಂಡು. ನಮಗೆ ಕೆಲಸ ಸಯ್ಯದು ಬೊಳಂತೇರಿ ಕೊರೋಲಿ ನಿಕುಲೆ ಬೇಯ್ಪಾవుಡು ಎನ್ನ ಬಿಡಜ್ಜಿ ಆಲೆಗೆ ಪಾಪ ಆಳು ದುಂಬೆ ಸಪುರಾತೋಲ್ ಮಾರೆ ಬೆಂದು ಬೆಂದು ಆಳಜ್ಜೋಲು ಗೊತ್ತುಂಡ. ಅಲ್ಲಿ ಮಣ್ಣಾಗ ಪೊಡಿಕೇಣೆ ಪೊಡಿಕೇಣೆ ಅದು ಎಂಗೆ ಇತ್ತೋಳು ಗೊತ್ತುಂಡ. ಇತ್ತದ ಆಲೆಜ್ಜೋಲು ಅಲ್ಲಿ ಬೆಂದದು ಅಂಚ ಅದು ಆಲೆಗೆ ಆಪುಜಿ ಬಂಗಾಪುಡು ಬೊಳಂತೇರಿತನು ಉಪ್ಪು ನಿಕುಲೆ ಮಲ್ತೊಂಡು ಕಜಿಪ್ಪು ಬೋಡು ನನ್ನ ಎಂಕ್ಲು ಕೊರೋಲಿ. ನಮಗೆ ಮಲಗಲಿಕ್ಕೆ ಮಲಗಲಿಕ್ಕೆ ಮಲಗೆರೆ ನಿಕುಲು ಎನ್ನ ಕೋಣೆಡು ಜಪ್ಪಲಿ. ಆಯ್ತು ನೀವು ಯಾನ್ ಕಿದೆಟ್ಟಿ ಜಪ್ಪು. ಓಡೆಗೆ ಬಾಪುಡ ಅಕಲ ಅಮ್ಮಡೆಗ ಬೊಕ ಈರ್ ಬನ್ನಿ ಅಂಚಿನ ಎವ್ಲ ಇಪ್ತೊಲ್ಲೆ ಬನ್ನಿ ಅತ್ತೆ. ಅತ್ಯ ಬೇಲೆಗೆ ಬೈದ ಮಾರೆ ಕುಡ ಎಂಕುಲು ಜಪ್ಪುನ ಓಲು ಅಲೇ ಇವಳು ನಾಯಿ ಜಪ್ಪುನ ಗೂಡಿದ್ದೆ ಆಯ್ತಾ ಬರಿಟ್ಟು ಗೋಣಿ ಅಡಿಕೆ ವಾರ ಜಪ್ಪಲೆ. ನಮಗೆ ವಸಂತಿಗೆ ಮಲಗಲಿಕ್ಕೆ ಸ್ವಲ್ಪ ಜಾಗ ಬೇಕ್ರಿ. ವಸಂತಿ ಅತ್ತು ಓ ಮರ್ಲ ವಸಂತಿಗೆ ವಸತಿ ವಸತಿ ವಸಂತಿ ಅತ್ತು ವಸತಿ ವಸತಿ ಬಂದ ಜಪ್ಪುನು ಊರ್ನಾಗ ವಸಂತಿ ಐತಿ. ವಸಂತಿ ಅಲ್ಲ ವಸತಿ. ಅಲ್ಲಿ ಕೊಟ್ಟಿ ಉಂಟಲ್ಲ, ಕೊಟ್ಟಿಯದ ಹೇಳಿದ್ರೆ ಎಂತದ್ರಿ ಅದು? ಕೊಟ್ಟಿ ಅಂತ ಹೇಳಿದ್ರೆ ಪೆತ್ತ ಎಲ್ಲ ಕಟ್ತೇವಲ್ಲ ಅದು ಕಿದೆ ಅಲ್ರಿ? ಅದೇ ಕಿದೆಯನ್ನು ಕೊಟ್ಟಿ ಅಂತ ಹೇಳಿದ್ರೆ ಕಿದೆಯ ಬದಿಯಲ್ಲಿ ಕೊಟ್ಟೆ ಇರುದು, ಕಣಕ್ಕೆಲ್ಲ ಮುಟ್ಟಿದೆ ಅಲ್ಲ ಅದು ಕೊಟ್ಯ. ಅದ್ರ ಈಮೆಗೆ ಪೆತ್ತಗಳೆಲ್ಲ ಜಪ್ಪಿದೆಲ್ಲ ಅದು ಕಿದೆ. ಅದ್ರ ಈಮೆಗೆ ಒಂಜ ಒಂಜ ಅಕ್ಕಲ್ ತುಳು ಬಾತೆರಡು ಈ ದಿನ ಈರ್ ಕನ್ನಡ ಬಾತೆರಡು ಒಂದು ಸಜ್ಜಿಗೆ ಬಜ್ಜಿಲಿ ಬೆರಕೆ ಇಲ್ಲ. ಎಂತಿ ಸಾವು ಮಾರ ಲೇ ಇವಳೇ ಎಲ್ಲ ಬಿಡಿದ್ದೀನಿ. ನಿಮ್ಮ ಬುಡದಿ ಅಲ್ರಿ ಇದು, ನನ್ನ ಬುಡದಿರಿ. ಮಲ್ಲಜ್ಜಿ ಹಾಯ್ ಕುಡ ನಿಂತಿರು ಇಪ್ಪೆ ಮಾರಜ್ಜಿ ಎಂತ ಯಾರ ಪೂರ ನಂಬ ಹಾಯ್ ಬುರ್ಚಿ ಬೇಲೆಗೆ ಈ ಎಂಚಿನ ಅದು ಯಾರು? ಸಾಕಾರ ಅದು ಯಾರು? ಅಮ್ಮಾರಿ. ಅದು ನಿನಗೆ ಅಪ್ಪೆ ಮಾರ. ಅವಳು. ಹಾ. ಆಯ್ತಾ? ಹಾಗೆಲ್ಲ ನೋಡಬಾರದು. ಆಯ್ತು. ಆಯ್ತಾ? ಆಯ್ತ್ರಿ. ದಿನಾಲು ಪುಲ್ಯಕಾಲ ಎದ್ದು ಆಯ್ತು. ಅವಳ ಕಾಲು ಹಿಡಿ. ಆಯ್ತು. ಆಯ್ತಾ? ಆಯ್ತ್ರಿ. ಅನ್ನ ಕೊಡುವುದಲ್ಲ, ಅಪ್ಪೆ ಅಲ್ಲ. ಬನ್ನಿ ಮುಡಿಯೋಣ ಬಾರ ಕೋಲ ಕೋಲ ಚಿನ್ನ ತರ್ಬೋಣು ಬಾರ ಕೋಲ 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 ಚಿನ್ನ ತರ್ಬೋಣು ಬಾರ ಕೋಲ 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 ಕೋಲ. ಲೇ ಇವಳ, ಲೇ ಇವಳ, ಬಾ. ಹಾಯ್ ಬತ್ತ. ಅತ್ತೆ ಇರೆಗೋಲ ಮರಲ ಆಯನೊಟ್ಟು ಆಯ ನಲಿತೊಂದುಲ್ಲ, ಆಯ ಬತ್ತದ ಎನ್ನೊಟ್ಟು ನಲಿತೊಂದುಲ್ಲ. ಎಂಕ ಅವು ಆಯ್ ನಲಿಪುನ ಹತ್ತು ಮಾರಾಯ್ದಿ. ಎಂಕ ಆ ಪದಕ್ಕೆ ಎನ್ನಗ ದಾದನ ಒಂಜಿ ಉಮೇದಾಪುನು. ಎನ್ನ ಅಮ್ಮೇರ್ ದುಂಬು ಗಟ್ಟೋಗ್ಲ ಪೋಂದಿತ್ತೆರ್ಗೆ ಮಾರಾಯ್ದಿ. ಎಂಕ ಅನುಮಾನ ಉಂಡು ಎನ್ನ ಸೃಷ್ಟಿದ ಬಗ್ಗೆನೆ. ಎಂಕ ಈರ್ನ ಮಿತ್ತ ಅನುಮಾನ ಉಂಟು. ಆಯ ಸುರುಕು ಬಂದಾಗನೆ ಬಂತೆ ಅಮ್ಮೇರೆ ಹೆಣ್ಣೊಂದು. ಅಂದು. ಈರ್ ಗಟ್ಟಗ. ಯಾಮತಿ ಯಾಮತಿ ಹತ್ತು ಮಾರಾಯ್ದಿ. ಯಾನೊಲ್ಲ ನಲಿಪುನ ಉಮೇದಿಡು ಅಂಕೆನೆ ನಲ್ತೊಂದೈತದು ನೀನು ತುಂಬುದುವೆ. ಗೊತ್ತುಂಡ. ಓ ದೇವರೇ, ಎನ್ನ ಬುಡೆದಿ ಒಂಚೂರು ಜೀವೋಡು ಬರ್ತಿತ್ತು ಒರಿಯೋಲಪ್ಪ. ಈಗೇನು ಇದು ಹೊರ್ತುಗ ಗಿಡಿರಾಪ ಇಲ್ಲಕ ರಾಪದ್ವಿ ಮಲ್ಲೇಜಿ. ಅಂಡ್ ಬೇಲೆ. ಆಂಡತ್ತ ನಿಕ್ಕ ಬೇಲೆಗೆ ಜನ ಆಂಡತ್ತ. ಆಂಡ, ಆಂಡ, ಆಂಡ. ನನ್ನ ಆಕ್ಲೆ ಒಟ್ರಾಸು ನಿಂಗರ ಕೊರೊಡ್ಚಿ. ಜಿ, ಜಿ, ಜಿ. ಜಾಗ್ರತೆ ಮಲ್ತೋನು ಬಲ. ಕೂಡಂಗಿಲ್ರಿ. ಹೇಗಾಗ್ತದೆ ಮಾರ್ರೆ ಕೆಲಸ ಎಲ್ಲ? ಇಲ್ರಿ ಹಾ? ಕೆಲಸ ಎಲ್ಲ ಹೇಗಾಗ್ತದೆ? ಕೆಲಸ ಎಂತದ್ರಿ ಏನ್? ಏನಿಲ್ವಾ? ಸಾಹುಕಾರ ಪ್ರಯೋಜನ ಇಲ್ರಿ. ಸಾಹುಕಾರ ನಮ್ಮ ಪ್ರಯೋಜನ ಇಲ್ರಿ. ಹಾಗೆ. ಸ್ವಲ್ಪ ಕುರೆ ರೀ, ಕುರೆ ಹಾ? ಕೊಡುದಿಲ್ಲ ರೀ. ಅಜ್ಜಿ ಪುಣ. ಜಿಪ್ ದೊಡ್ಡ ಜಿಪ್ನ ಅದಾರ್ರಿ. ದೊಡ್ಡ ಅಜ್ಜಿ ಪುನ ರೀ. ಅಜ್ಜಿ. ಅಜ್ಜಿ ಪುನ. ಯಾರ್ದು? ಅವನ್ರಿ ಅಜ್ಜಿ ಪುನ. ಸರಿ ಇಲ್ಲ ರೀ, ಓ ಸರಿ ಇಲ್ಲ ರೀ ಅವ. ಈಗ ಯಾಕೆ ಬಂದದ್ದು ಯಾಕೆ? ನಾವೀಗ ಊಟದ ಹೊತ್ತು ರೀ. ಆ, ಊಟದ ಹೊತ್ತು. ಹಂಗಲ್ರಿ. ಮಧ್ಯಾಹ್ನ ಆಯ್ತು. ಅಮ್ಮವ್ರ ಆದಾರನ್ರಿ? ಹಾ? ಅಮ್ಮವ್ರ ಆದಾರ? ಅಮ್ಮ ರಾದಲ್ಲ. ಅಮ್ಮವ್ರು ಮನ್ಯಾಗ ಆದಾರ? ಅದೇ ಅಮ್ಮ. ಓ. ಅಮ್ಮವ್ರ, ಊಟದ ಹೊತ್ತಾಯ್ತ್ರಿ, ಏನಾದ್ರೂ ಇದ್ರೆ ಕೊಡ್ರಿ. ಆ, ಬಂದೆ ಬಂದೆ. ಬಾಳ ಜೋರು ಹಸಿವು. ಲೇ ಇವಳ. ಏನ್ರಿ? ಬೇಗ ಬಾ, ನೀನಿದ್ಯ. ನಾ ಇಲ್ಲೇ ಅದೇನ್ರಿ. ಹಂಗಲ್ರಿ, ಈಗ ಈ ಮೇಲಿನ ತೋಟದಾಗ ಕೆಲಸ ಮುಗಿಸಿ ಹಾ. ಕೆಳಗಿನ ಗದ್ದೆಯಾಗ ಕೆಲಸ ಐತೇನ್ರಿ? ಸ್ವಲ್ಪ ಆಯ್ತು. ನಾನೇ ಬಡಾಪಣ ನಿಕ್ಲೆ. ಹಾ, ಹಾ. ಬೇಲೆದಲ್ಲ ಆತ ಮಲ್ತಿಲಿಕ್ಕ ತೋಜ. ಬೇಲೆ ಮಾಡ್ತಾ ಇದ್ದಾವ್ರಿ, ನಿಮ್ಗೆ ಗೊತ್ತಾಗ್ಲಿಲ್ಲ ರೀ. ಇತ್ತೆ ಚಾಬರ್ನೆ. ಏ ಅಲ್ರಿ, ಅದಂದ್ರೆ ನಮ್ದೆಲ್ಲ ನಮಗೆ ಸ್ವಲ್ಪ ಹಸಿ ಆಗ್ತದ್ರಿ ಅಮ್ಮ. ಮುಖ ಮೂಜಿ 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 ನಾಲ್ ನಾಲ್ ಪಡ ತಿಂತಾರೆ. ನಾನು ಇಲ್ರಿ. ಕುಡ ಬಡಾಪುಂಡ. ಅದು ತೆಲ್ಪಿದ್ದು. ಇಡ್ಲಿ ಐತ್ರಿ? ನಿಕ್ಲೆಗೆ ದಪ್ಪದಲ್ಲ. ಲೇ ಇವಳೆ, ಲೇ ಇವಳೆ. ಕುಟ್ಟು ಐತೆ ಬಟ್ಟಲ್ಟೆ ಮೋನಿಗೆ. ನಮ್ಮ ಬಟ್ಲೆ ಎಲ್ಲಿ ಆಯ್ತು? ಹಂಗಾರೆ ಒಂದೇ ಬಟ್ಲ ಐತ್ರಿ. ಹಾ, ಒಂದೇ ಬಟ್ಲು. ಹಾ, ಸಾಕು. ಕೊಡ್ರಿ ಅಮ್ಮ ಅವ್ರೆ. ನಿಕ್ಲು ಉನ್ಪುನೇಕು ಒಂದೇ ಬಟ್ಟಲ್ಟೆ ಯಾವ ಉಂಟು? ಮಜ್ಜಿಗೆ ಐತ್ರಿ? ಎಲ್ಲ ಉಂಟು. ಉಪ್ಪಿನಕಾಯಿ ಐತೇನ್ರಿ? ಪಾಲ್ಸ ತಂದಿನ ಗೋಸು ಮಾರಿಲೆ ನಾಸ ಮಲ್ಪುವರ ತಿಂದು ದಿನಕ್ಕೆ ಗೋಸು ಮಾರಿಲೆ. ಅಕ್ಕಿಗೆ ನುಪ್ಪು ಕೊರ್ನಿ ನಾನು. ಏರ್ನ ನಿನ್ನ ಅಮ್ಮನ ನುಪ್ಪಾವು? ಎನ್ನ ಅಮ್ಮನದ್ದು? ಯಾನ ಮೂಲು ಬೆಗರ್ ಜಪಡಾದ ಬೆನ್ಪ ಬೆಂದದು ಮಲ್ತದೀತನ ಕಂಡದರಿತ ನುಪ್ಪುನು ಆ ಪಡೆಕ್ಲೆಗ್ ಕೊರೊಂದುಲ್ಲ. ಬೊಕ್ಕ? ಏನ್ರಿ ಸಾಹುಕಾರ್ರೆ? ಆ? ಸಾವು ನಿನ್ನ ಅಮ್ಮನ ಸಾವು. ಈಗಲೇ ದೊಂಕೆನ ಬಕ್ಕ ನೆತ್ತರ್ಗ ಕೊಡು ಮಾರ್ಲ. ಮೊಸರು ಐತೇನ್ರಿ? ಇವರ ಮಲ್ಪೆದ ಕುನ್ನು ಮುಂಡು. ಎಂಜಿನ ಓಸಾರು ಓಸಾರು ಬರ್ಪುಣ ಪನೋಡ ಪನೋಡ. ಅಂಚತ್ತಿ. ನೆಲಕ್ಕ ಅಡೆಗೆ ಪೂಜೆ. ಸಾವ್ಕಾರ್ರೆ. ನನ್ನ ಹೆಂಡತ್ರಿ. ನಿನ್ನ ಹೆಂಡತಿ ಅಂಡದಾನೆ ದಾನೆ ಬೇ. ತೂಲಿ ಬೇಲೆ ಮಲ್ಪನ ಎಂಟ ಆಯ ಆಯನ ಬುಡಿದಿನ ಮಿತ್ತು ಮೋಕೆ ಉಂಟು. ಇಪ್ಪಡಿಯಾ. ಈ ನಾಲ್ ಜನ ಇದ್ರೆ ಎಂಕ ಹಾಕೊಂಡು. ಐಕಲು ದಾಲ ತಿನ್ಪ ಮಾರ ಇದು ಕೈ ಕಂಜಲು ಪುರ್ಗ ತಿನ್ಲಕ್ಕಂದ ಈ ನಮ್ಮನೆ ತಿನ್ಪ. ಅಕ್ಕಿ ದಾಯಗ ತಿನ್ಪುನು. ಅಲ್ಲಿ ತೋಟಕ್ಕೆ ಏನ ನೀರು ಬಿಡ್ಲಿಲ್ಲ ಏನ? ತೋಟಕ್ಕೆ ನೀರ್ ಬಿಡ್ಲಿಕ್ಕೆ ನೀರಿಲ್ಲ ರೀ. ಆ? ಸಾಹುಕಾರ, ನೀರಿಲ್ಲ. ನೀರಿಲ್ಲದಿದ್ರೆ ಗುವೆಲ್ನಿಂದ ಬಲ್ಲಿನಲ್ಲಿ ಒಯ್ಪಬೇಕು. ಬಲ್ಲು ತುಂಡಾಗಿದೆ ರೀ. ಬಲ್ಲು ತುಂಡಾದ್ರೆ ಗುವೆಲಿಗೆಲ್ಲ ಆಗೇಬೇಕು. ಹಾಗಿದ್ರೆ ಲೇ ಇವಳೆ, ಲೇ ಇವಳೆ, ನೀನ್ ಮಾತಾಡ್ಬೇಡ, ನೀನ್ ಮಾತಾಡ್. ಇದೇ ಅಕ್ಕಲಿಗೆ ಬಡ ಅಪ್ಪನು ಪಂಡೇರ ಐಕು ನುಪ್ಪು ಕೊರು ನೀರ ಎಂಕ್ ನೊಪ್ಪುನು. ಇಂದ. ದಾನೆ. ಐಕ್ಲೆಗ್ ಉಂಡ ಐಕ್ಲ ತೂಣ ಕಲ್ವಲೇಕ ತೋಜುವ ಬೆಂಡ್ರ ಸನ್ನೆ ಐಕ್ಲೆ. ಪಾಪ, ಆ ಮೋನೆ ತೂ ಮೋನೆ ತೂಲಿ ಪಾಪ ತೋಜು ನಿಂಕ್. ಅಲೆಗ್ ಖಾಲಿ ಆಯ್ ಬತ್ತು ಒಂಜಿ ದಿನ ಆಯ್ಜಿ ಅಲೆಗ ಅವ ಆಯ್ ಪಾಪ ತೋಜಿನಿ. ಅಂದ್ ಏತು ಬೆನ್ಪೆ ಗೊತ್ತುಂಡ ಏತು ಬೇಲೆ ನೋಡ್ರಿ ಮಲ್ಪೆ ನಮ್ದು. ಗೊತ್ತುಂಡು. ನೋಡ್ರಿ. ಪಾಪ. ಎಂಚಿನೆನ್ ತೂಪುನ ಮಾರೆ, ನಿಕ್ ಕಂಡನಿ ಬೆನ್ಪುಲೆಕ ತೋಜಿ. ಏರ್ ಈರ್ ಬೆನ್ಪುನ ಒಂಜಿ ದಿನ ಅಂಡಲ ಬಾಜನ್ ದೆಕ್ಕದರ ಇರು. ಲಕ್ ನಡಪುಲೈ ಮುಳು ಬುಡೇರು ಯಾನಯ್ಯ. ದೈ ಇರು, ಏಪಲ ಒಂಜೆ ಲೆಕ್ಕ ಬಾತಿರ ಬಲ್ಲಿ ಇರು. ಕಂಡನಿ ಯಾನಯ್ಯ. ಲೇ ಲೇ ಲೇ, ನೀ ಮಾತಾಡ್ಬೇಡ. ಕಡಿ ಕಡಿ ಏನಂತ ಲೇ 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 ಪನ್ಪೆ. ಹೋದಾಯದ ಫಣೆ ನಿಕ್ಕ ಪಾಪ ಅಂತ ಹೋಜಿನ. ಈರ್ ದಾಯಿ, ಈರ್ ದಾಯಿ. ಲೇ, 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 ಒಂಜೇ ಬೆಟ್ಟ ಜೀವೆ. ಈರ್ ಬೊಕ್ಕ ಕಂಡನಿ ದಾಯಿಗ್. ಸಾವ್ ಸಾವ್ಕಾರ್ರೆ. ಸಾವು ನಿನ್ನ ಅಮ್ಮನ. ಏನ್ರಿ, ಯಾಕ್ರಿ ಯಾಕ್ರಿ ಸಾವ್ಕಾರ, ಯಾಕ್ರಿ? ಒಳಿತು ಮಾಡು ಮನುಸ, ನೀರದು 3 ದಿವಸ. ಒಳಿತು ಮಾಡು ಮನುಸ, ಏರುದು 3 ದಿವಸ. ಉಸಿರು ನಿಂತ ಮ್ಯಾಗ ನಿನ್ನ ಹೆಸರು ಹೇಳುತ್ತಾರ. ಉಸಿರು ನಿಂತ ಮ್ಯಾಗ ನಿನ್ನ ಹೆಸರು ಹೇಳುತ್ತಾರ. ಹೆಣ ಅನ್ನುತ್ತಾರ, ಮಣ್ಣು ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ ನಿನ್ನನ್ನು. ನಿಕ್ಕ ಉಪಲ್ಲಿದಾಗ ನಿಕ್ಕನ್ನು ಪೂರ ಗೊತ್ತಾಪಣ. ಇಲ್ರಿ ಸಾವ್ಕಾರ, ಅದು ಅದಂದ್ರೆ ಒಲಿತು ಮಾಡು ಮನುಸ, ನೀರುದು 3 ದಿವಸ. ಆ ಒಲಿತು ಮಾಡು ಮನುಸ. ಉಸಿರು ನಿಂತ ಮ್ಯಾಗ ನಿನ್ನ ಹೆಸರು ಹೇಳುತ್ತಾರ. ಹೆಣ ಅನ್ನುತ್ತಾರ, ಮಣ್ಣಾಗ ಹೂಡುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ, ನೀರದು 3 ದಿವಸ. ಒಳಿತು ಮಾಡು ಮನುಸ, ನೀರದು 3 ದಿವಸ. ಸಾವ್ಕಾರ. ಎಂಚಿನೆ? ನಾವು ಅರ್ಥ ಆಯ್ತು ಪಿರವಂಡೆ. ಎಂಚಿನೆ ಎಕಡು ಪನ್ನಾವು ಎಂಕ್ ಮಂಡೆ ಪೊಗ್ಗಿ ಜಿಂದಿತ್ತ ಬಗುಲುನ. ಅಲ್ಲ ಅಲ್ಲ ರೀ ಬೊಕ್ಕ? ಸಾವ್ಕಾರ. ತಾನೆ? ಯಾಕ್ರಿ ಹೀಗೆ ಮಾಡ್ತೀರಿ? ನಾವೆಲ್ಲ ಮಾನವರಾಗಿ ಹುಟ್ಟಿದ ಮೇಲೆ ಒಲಿತು ಮಾಡು ಮನುಸ, ಇರುದು 3 ದಿವಸ. ಆರ್ ಪನ್ನಾರುಲ್ಲೆ ರಜ್ಜರತ್ತ ಹೋತೆರ ತಾರ್ಲ. ಹಂಗಲ್ರಿ ಸಾವ್ಕಾರ. ಏನಾದ್ರೂ ಒಳ್ಳೇದು ಮಾಡ್ರಿ ಸಾವ್ಕಾರ. ನಾವು ದುಡ್ದದಕ್ಕಲ್ರಿ, ಸ್ವಲ್ಪ ಉಣ್ಣೋದಕ್ಕಾದ್ರೂ ಕೊಡ್ರಿ ಸಾವ್ಕಾರ. ಆಯ್ ಸಬಾರ್ ಆಂಡತ್ತ. ಇದು ಇದು ನಮ್ದೇನ್ರಿ? ಆಂಡತ್ತ. ಎಲ್ಲ ದೇವ್ರು ಕಟ್ಟದ್ದಲ್ವೇನ್ರಿ? ಮಾರ್ಗ ಒಕ್ಕುವವನಿಂದ ಪ್ರವಚನ ಎಂಚಿನ ಅವ ಎಂಚಿನೆ. ಲೇ ಇವಳೆ ಸ್ವಲ್ಪ ಹೇಳಿ. ಇದು ನಮ್ದೇನ್ರಿ? ಎಲ್ಲ ದೇವ್ರು ಕೊಟ್ಟಾರ. ಏರು ನಾವ್ ನಿನ್ನ ಅದನ್ನ ಹಂಚ್ಕೊಂಡ್ ತಿಂತೀವಿ. ಏರು ನಿನ್ನ ಕೊಟ್ಟಾರ ದೇವರು. ಕೊಟ್ಟಾರ. ಏರು ನಿನ್ನ ಕೊಟ್ಟಾರ. ಹಂಗಲ್ರಿ. ಹಂಗಲ್ಲ. ಒಬ್ನು ತಿನ್ನೋದನ್ನ 4 ದನ್ನ ಹಂಚಿ ತಿನ್ಬೋದಾ? ಹಂಚಿ ನಿಕಲ್ ತಿನ್ಲೆ. ಹಂಚಲ್ರಿ. ಮಾಡು ಪುರ ತಿನ್ಲೆ. ಹಂಚು ಪಕ್ಕಾಸ್ ಮಾಡಿಲ್ಲ ಅಲ್ಲ ರೀ. ಬೊಕ್ಕ? ಹಂಚಿ ಹಂಚಿ ಸ್ವಲ್ಪ ಸ್ವಲ್ಪ. ಪಟ್ಟದೆ. 4 ಜನ ತಿನ್ನೋದನ್ನ ಒಬ್ನಿ ತಿನ್ನಕ್ಕಾಗತ್ತೇನ್ರಿ? ದಾಯ ಅಪ್ಪಾಜಿ ಯಾನು ಕುಳ್ಳಿ ಅಣ್ಣ 4 ಜನ ತತ್ತು 40 ಜನ ತೆಲ್ಲ ತಿನ್ನುವೆ. ಹಂಗಲ್ರಿ. ಧರ್ಮೋದಿ ಕಂಡ. ಹಾಗೇನಿಲ್ರಿ, ಇರ್ಲಿ ಹಾಗೆ. ಹಂಗಲ್ರಿ. ಆಯನ ತುಳು ಬಾತಿರೊಂದುಲ್ಲಿ. ಅಮ್ಮೇರ್ನ ಬಾರಿ ಅನುಮಾನ. ಅದು ತುಳು ಏನ್ರಿ ತುಳು? ಬೊಕ್ಕ? ಓ, ನಾನು ಮಲಯಾಳ ಅಂತ ತಿಳಿದೆ. ಓ ತುಳು. ಆಗ ಗೊತ್ತುಂಡ ಗೊತ್ತಿಜ್ಜ ಒಂಜಿನ ಹೆಂಗ್ ಗೊತ್ತಾಪ. ಹಂಗಲ್ರಿ, ಮನುಷ್ಯನಾಗಿ ಹುಟ್ಟಿದ ಮ್ಯಾಗ ಮನುಷ್ಯ ಮನುಷ್ಯನಿಗೆ ಸಹಕಾರಿಯಾಗಿ ಇರ್ಬೇಕೇನ್ರಿ? ಆಲಿಚ್ಚಿನ ಧಾರ್ಮಿಕ ಪ್ರವಚನ. ನೀನ ನೀ ಏರ್ ಎಂಜಿನೆಕ್ ಲೆಪಡಾದ ಎಂಜಿನೆಕ್ ಇದೇದಿ. ಹಂಗಲ್ರಿ. ನಿಕ್ ನಿಕ್ ಮೂಲ ಬಗಲ್ ನೆಕ್. ಸಾವ್ಕಾರ, ನೀವು ನಮಗೆ ಆಗಿ ನೀವು ಯಾಕ್ರಿ ನೀವು ಸುಮ್ಮನೆ ನಾವು ಗಂಡ ಬಡವರು ಹೆಂಡತಿ- ಅದೀವಿ. ಹಾ ನೋಡಿ ಲೇ ಲೇ, ನಮಗೆ 1000 ಮನೆ ಸಿಗ್ತದೆ ಕೆಲಸ ಮಾಡ್ಲಿಕ್ಕೆ. ನಮಗೆ ಬೇಕಾಗಿ ಇವರು ಯಾಕೆ ಹೀಗೆ ಜಗಳ ಮಾಡ್ತಾರೆ? ಜಗಳ ಮಲ್ಪುನತ್ತು ನಿಕ್ಲರ್ ದಾವರ್ ನೆಂಕ್ಲೆಗ್ ಲಡ. ಹಂಗಲ್ರಿ. ನನ್ನ ನಿಕ್ಲೆಗ್ ಬೇಲೆಜ್ಜಿ. ಸಾವ್ಕಾರ. ಮರ್ಯಾದೆ ಮುಲ್ಪಾರ್ದ ಪೋಯರ್ ನಾನು ಇಜಿನ ದೊಂಕುದು ಬಿದ ಆಡ್ವೆ. ಸಾವ್ಕಾರ. ತಾನೆ? ನಾವ್ ಹೋಗ್ತೀವ್ರಿ. ಪೋಲೆ ನಡಪ್ಲೆ. ಏನು ಬ್ಯಾಡರಿ, ಅಮ್ಮವ್ರನ್ನ ಚೆನ್ನಾಗಿ ನೋಡ್ಕೊಳ್ರಿ. ಎಲ್ಲಾ ಬಿಟ್ಟವ್ರು ನಿಮ್ಮನ್ನ ನಂಬ್ಕೊಂಡು ಬಂದಾರ್ರಿ. ಏರ್ ಬಲ್ಲೆ ಪೂರ ಬಿಡ್ತಾನ. ಏರಿಯಾ ಪೂರ ಬಿಡ್ತಾನ. ಎಲ್ಲ ಎಲ್ಲ ಅಂದ್ರೆ ಮನೆ ಮಠ, ಅಪ್ಪ ಅಮ್ಮ, ಊರಿನವರು, ಗುರ್ಕಾರರು, ಜೋಕುಲು, ಅವು ಗೊತ್ತುಂಡು ಎಂಕ್ ಜೋಕುಲು ಎಂಚಿನ ಎಲ್ಲ ಬಿಟ್ಟ. ಎಂಕ್ ಜೋಕುಲು ಇಜ್ಜಿ ಬಂದ್ರೆ ಕೂಡ ಒತ್ತು ಒತ್ತುದು ಜೋಕುಲು ಜೋಕುಲು ಪನ್ಪ. ಗಂಡ ಅಂದ್ರೆ ದೇವರಿದ್ದಂಗ ರೀ. ನನ್ ಗಂಡ ನನ್ಗ ದೇವ್ರು, ನಿಮ್ ಗಂಡ ನಿಮ್ಗ ದೇವ್ರು, ಕೂಡಿ ಬಾಳ್ರಿ. ಲೇ ಲೇ ಇವಳೆ. ಒಳಿತು ಮಾಡು ಮನುಸ, ನೀರುದು 3 ದಿವಸ. ಒಳಿತು ಮಾಡು ಮನುಸ ನೀ ದೂರ ಪೋಪುಂಡು ವಿಮಾನಡ್ ಪೋಪುಂಡು. ಮ್ಯಾಗ ನಿನ್ನ ಹೆಸರು ಹೇಳುತ್ತಾರ, ಹೆಣ ಅನ್ನುತ್ತಾರ, ಮಣ್ಣಾಗ ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ. ಅತ್ತೆ ಹಿಂದೆ ಆಯ ಗಡಿ ಗಡಿ ಹಿರಿಯನು ತೂದು ಮೂಜೇ ದಿನ ಬದುಕುನು, ಮೂಜೇ ದಿನ ಬದುಕುನು ಮನೊಂದು ಲೆಕ್ಕದಿಂಚಿ. ಆನಲ ಒಂಚೂರು ನೆತ್ತೇರುಂಡು ಮಾರ, ಇದು ಪಾತೆರ್ಲಕ್ಕೆ ಐಕ್ ಮಣಿಪಂದకు ಸಯ್ಯಾడంచింದು ಸಯ್ಯಾಡು. ಇತ್ತ ಐಕಲು ಪೋಯಿನಟ್ಟಿ ಎಂಜಿನ ಮಾತ ಲಾಭಾಂಡು ಗೊತ್ತು ನನಗೆ. ಸಂಬಳ ಒರೀಜ ರಡ್ಡು ಜನತ್ತ ನುಪ್ಪು ಒರೀಜ ಯಾನ್ ಪೊಕ್ಕಡೆ ಪಿಸಿರು ಬತ್ತನತ್ತು. ಇತ್ತೆ ನುಪ್ಪು ಒರಿಂಡು, ಸಂಬಳ ಒರಿಂಡು. ಬೇಲೆ ಏರ್ ಮಲ್ಪುನು? ಬೇಲೆತ ಇಂಚಿ ನಾವು ಎಲ್ಲ ಕೂಡ ಬರ್ಪ ಬರ್ಪುಂಡತ. ಒಂಜಿ ವೇಳೆ ಬರ್ಪು ಜಿನ್ನಾಂಡ ಪೊಡಿ ಹಚ್ಚಿ ಇತ್ತ ಬಿದಾಡ್ವೆ ದೂರ ಮೂಜಿ ಮಾರ್ಗ ಸೇರ್ನಡಿ. ಅವಲ್ದಾದೇಕ ತರೆ ಕಟ್ಪಾರ. ಮೊಕ್ಕಲ್ನ ಜಾತಿ ದಾಕುಲು ಕೆಲವುಲ್ಲ ಅಲ್ಪ. ಅಲ್ಪ. ಅಲ್ಪಾರ್ದ ನಲ್ಪೇನ್ ತುಂಬೊಂದು ಬರ್ತದೆ, ಮೂಲ್ ದೊರಿಪುವೆ ಪೊಡಿ ಹಚ್ಚಿ. ಅಂದ. ನಿಗಂಟತೆ. ಎನ್ನ ಮುತ್ತುದ ಮಾಲೆ ಉಲ್ಪುಂಡು. ಅವಳು ಈರೇಪಲ ಈರ್ನ ಕೆಕ್ಕಿಲ್ಡೆ ಇಪ್ಪುಂಡತ. ಅವು ಅಲ್ಪ ಅಕ್ಕಡ್ದು ದೀದಿತ್ತ ಮಾರೈದಿ ನಮ್ಮ ಇಲ್ಲ ಅಲ್ಲಿ ಏರ್ಕೊಡಪ್ಪೆ. ಅಪ್ಪಣ ಉಲ ಇಪ್ಪಡು ತೂಲೆಗೆ ತೂಲೆಗೆ. ದಾದ ತೋಜನ ಇನಿಕು ಮಾತೆ ಕೊರಿಯರು ಇಂಕು ವಿದೆ ಮತ್ತು ಪೋಂಡೆ ಭಾಗ್ಯದಲ ದಾದ ಜೋತ್ಯ. ಈ ಏನಡ ಕುಸಲ್ ಪಾತೆ ರುಚಿ ಮಾರೈದಿ ಎನ್ನ ಅಮ್ಮೇರು ಕೊಡ್ತಾರೆ. ಅವು ಎಂಕಲ್ನ ಕುಟುಂಬದ ಪರಂಪರೆದ ನವರತ್ನ ನವರತ್ನದ ಮಾಲೆ ಮಾರೈದಿ. ಆನಿಡ ಅಕ್ಕಡ್ದಿತ್ತ ಅವಳು ತೋಜ್ಜತ್ತ. ಏರೆ ಗೊತ್ತು? ಅಯ್ಯೋ ದೇವರೇ, ಏನಿತ್ತ ಇಲ್ಲಡೆ ಬತ್ತಿ ಕೂಡ್ಲೆ ದೆತ್ತದ ನಿನ್ನ ಎದುರುಡೆ ಅತ್ತ ಮಾರೈದಿ ಅಕ್ಕಡ್ನ. ಈರ್ ಏಪಲ ಅಕ್ಕಡ ದಿಪ್ಪು ಹೆಂಗ್ ಗೊತ್ತುಂಟು? ಅಂದ್. ಅಡ ಈರಿ ಇಜ್ಜಿ, ಈರ್ ಪಾಡ್ದು ಜನ. ಯಾನ್ ಪಾರ್ದೆ ಮಾರೈದಿ. ಬೇತ ಓಲಾ ದೀದಿಪ್ಪೊಡು. ಇಜ್ಜಿ ಮಾರೈದಿ, ಯಾನೇ ಕೊನತ್ತದ ಆನಿಡ ಅಕ್ಕಡ್ದ ನಂಗ್ ಎಂಕು ಗೊತ್ತುಜ್ಜಿ. ಐಕೆ ಎಂಕ್ ಮೂಜಿ ಮೂಜಿ ಸರ್ತಿ ಬೆರೆಲ್ ತೋಜಿಪಾಯಿನ ದಾದಿ. ನಿಕ್ ಚಟ್ಟ ಕಟ್ಟಬೆ, ನಿಕ್ ಚಟ್ಟ ಕಟ್ಟಬೆ ಅಂದು. ಓ ಮೂಜಿ ಕಾಸ್ತಾಯ, ಎನ್ನ ನವರತ್ನದ ಮಾಲೆನು ಮಾರ್ದು ಎನನು ಎನ್ನದ ಕುಪ್ಪಿ ಪತ್ತ ಬೆನ್ನೆಂಜಿದನ ಬುಡೆ. ಇತ್ತೆಂಚಿನ ಒಂದು ಐಕಲು ಆ ನಮ್ಮ ಬೇಲೆಗಲೆ ತಾತಿ ಜನ ಘಟ್ಟದ ಅಕಲು ಪೋಲೆ ಪನ್ನಗನೆ ಬಾರಿ ಒಂಜಿ ಗೌಜಿ ಗಮ್ಮತ್ತು ಪೈಲಕ ಬೋತೆ. ಆ ಫೋನಾಗ ಏತ ಕುಸಿಟ್ಟು ಪೋತೆ ಗೊತ್ತುಂಡ. ಅಪಗ ನನ್ನ ಮಾಲೆ ಕಂಡದ್ರ ಐಕುಲೆ ಅಂದ. ಕೋಡಿ ಹೊಡ್ಚಿ ಬಾಕಿಲ್ ಬಾರ್ದತ್ತ. ಉತ್ತ ಉತ್ತುಗಳು ಒನಕೋ. ಉತ್ತ ಉತ್ತುಗಳು ಒನಕೋ. ಇರಗೆ ದಾನೆ ಇರಗೆ ನೆರ್ಲೆ ಅಂದು ಪಂಡ ದರ್ಶನದ ಪಾತ್ರೆ ಮಲ್ತಿಲಕ ಮಲ್ತೊಂದುಲ್ಲ. ಅಲ್ಲ ಎನ್ನ ಕಾಜಿ. ನಿಮ್ಮ ಸಾವುಕಾರೆ ನಿಮ್ಮದ್ರಿ ನಿಮ್ಮದ್ರಿ. ಪಾತೆರಿ ಅಣ್ಣ, ಜಾಗೃತ ಮಗ. ಮಾತಾಡಂಗಿಲ್ರಿ. ಸತ್ಯ ಪಾತೆರಿ, ಸತ್ಯ ಬಾನ ಪಿಸರುಡಿಲ್ಲ ಹಾಕದ ಕೆಡ್ರುವೆ ಮಗ. ನಿಕಲ್ನ ಪುನಃ ಏರ್ ನನ್ಲ ಗೊತ್ತಾರ ಅಲ್ಲಿ ಆ ನಮ್ಮನೆ ನೆತ್ರತಿ ಸುದೇಟು ಬೊಲ್ಲೋಡ್ ಬಿಡುವೆ. ಪೂನದಾಗ ಯಾರು ಅದಾರ್ರಿ? ಪೂನದಲ್ಪ ನಾವೇ ಪೂನ ಪೂನದಲ್ಪ. ನನ್ನ ಹೆಂಡತಿ, ನನ್ನ ಹೆಂಡತಿಗೆ ಯಾಕ್ರಿ ನೀವು ಹೊಡಿತೀರಿ? ನಿಮ್ಮ ಹೆಂಡತಿ ಇಲ್ವೇನ್ರಿ ನಿಮ್ಗೆ? ನಿಕಲ ಆಯ ಪನ್ಪುಂತಲೆ ಎಂಕ ಹಾಕ್ಯಾರ, ಎಂಕ ಹಾಕ್ಯಾರ ಬರಂದುಲ್ಲೆ ತೂಲೆ ಅವಳು. ಎನ್ನ ಬುಡದಿಗ ಹಾಕುವೆ ಇದನ್ನ ನೋಪೆ ಏರಿಯಾಕೇನ್ರಿ? ಅದು ಎರಡು ಒಂದೇ ಅಲ್ರಿ. ಒಂಜೆ ವಿಷಯ ಉದ್ದ ಆಡ್ದು ಬನ್ನಿ ಅಂದು ಅಂದ್ರೆ ಬಾಸಗೆಟ್ನೆ ನಾಚಿಗೆಟ್ಟಿ ಮಾನಗೆಟ್ನೆ. ಅಪ್ಪ ಅವ್ರೆ. ಕುಡ ಕುಡ ಅಮ್ಮೇರೆ ಮಕ್ಕಳು. ಆಯ್ ಅಪ್ಪ ಅವ್ರನ್ನು ಪನ್ಪುಂದೆ ಆ ನೆರಡೆ ಬರೋ ಇದೇಗೆ ಎಂದು ಸತ್ಯ ಬಣ ಎನ್ನ ಮುತ್ತುದ ಮಾಲೆ ಓಳುಂಡು ಕಂಡದು ಕೊಡತ್ತಾರತ್ತ. ಸಾವುಕಾರ, ನಿಮ್ಮ ಮುಟ್ಟದ ಮಾಲೆ ನಾವು ನೋಡಿ ಮುಟ್ಟುದಾಕ್ಯ ಮುತ್ತುದ ಮಾಲೆ ನವರತ್ನದ ಮಾಲೆ ಆನಿಡ ಅಕ್ಕಡ್ದಿತ್ತ ಐನು ಕಂಡೊಂದು ಬಿದರ್ದರು ಎಡ್ಡೆ ಪಾತಾಡ ಐನು ಕೊರ್ಜಾರ್ ನಾಂಡ ನಿಖಲ್ನ ಜಾತಿ ದಕ್ಕಲ್ ನಾನೇ ಬರ ಗೊತ್ತು ನಮ್ಮ ನಿಖಲ್ ಇಂಚೇನೆ ಬೇಲೆಗೆ ಬಂದದ ಬರ್ಪುನಿ ಇಲ್ಲಿ ಅಲ್ಲಿ ಪೂರ ಇತ್ತನೆ ಪೊಂಜೋನಕ್ಲು ಪೊಣ್ಣು ಪೊಂಜೋ ಇತ್ತನೆ ಇಲ್ಲಿ ನಾಡ್ನು ಅಕ್ಕಲ್ನ ಕೆಕ್ಕಿಲ್ ಕೊಯ್ದು ಇತ್ತನ ಬಂಗಾರ ಒಳಿತು ಮಾಡು ಮನುಸ ಕೂಡ ಸುರು ನೀರು ಮೂರು ದಿವಸ ಒಳಿತು ಮಾಡು ಮನುಸ. ಈ ಪೋನಗಳ ಐನೆ ಬಂತನತ್ತ. ಅಲ್ರಿ ಸಾವ್ಕಾರ. ದಾನೆ? ಯಾಕ್ರಿ ನಮಗೆ ಬೈತೀರಿ ನೀವು? ಬೈಯಂದೆ ಬಾಯಿ ಬುಂಡ್ಯ ಬೈಯಂದೆ. ನಿಮ್ಮ ಮಾಲೆ ನಮಗೆ ಯಾಕ್ರಿ? ನಿಮ್ಮ ಮಾಲೆ ನಮಗೆ ಯಾಕೆ? ಯಾಕೆ ಬಂದ ಕಂಡದ ಮಾರನ ನನ್ನ ಕುಲ್ಲುದು ನಿಂಗೊಲಿಯ ತೈಕೆ. ಏನ್ರಿ ಸಾವ್ಕಾರ? ಮುಪ್ಪು ಉಪ್ಪುದಾಯ ಋಣನೆ ಮರಪಯ ತಪ್ಪು ಎಲ್ ನಡೆ ಉಲ್ಲಯ ತಪ್ಪು ಎಲ್ ನಡೆ ಉಲ್ಲಯ ಬೆಪ್ಪು ಬೇಸರು ಬೇಲೆ ಬೆಲ್ದಿನೇ ಬೆಪ್ಪು ಬೆಸರಡು ಬೇಲೆ ಬೆಲ್ದನಿ ಒಪ್ಪು ಪಾತೆರ ಪಣುವಯ ನುಪ್ಪು ಉಪ್ಪುದರುಡನೆ ಸೋದಯ ಅಯ್ಯ. ಆ ಆ ಏರಿಯಾ ಅಪ್ಪಾರೇರು. ನೀವು ಯಾಕ್ರಿ ನಮಗೆ ಈ ರೀತಿ ಹೊಡಿತೀರಿ? ಯಾಕೆ ಹೊಡಿತೀರಿ ನೀವು? ಒಡೆಯವನತ್ತ ನಿಖಲ್ನ ಜಾತಿ ದಕ್ಕಲ್ನ ಬುದ್ಧಿ ಅವೇ. ನಮಗೆ ಬೈರಿ ಸ್ವಾಮಿ, ನಮ್ಮ ಜಾತಿಯವರಿಗೆ ನಮ್ಮ ಊರಿನವರಿಗೆಲ್ಲ ಬೈಬೇಡ್ರಿ. ಕಂಚಿನ ಬರ್ಪುಣ ಮೂಲ ಬೇಲೆ ಅಂದ್ ಅನ್ಪುಣ ಪೊಣ್ಣ ಒಂಜವನು ಇತ್ತಲಕ್ಲ ಇಲ್ಲಡೆ ಪೋಪುಣ ಅಕ್ಲ ಕೆಕ್ಕಿಲ್ ಕೊಯ್ದು ಬಂಗಾರ ಪದ್ದೆ ಬಂಗಾರ ಒಯ್ತೊಂದು ಕೊಣಪುನು. ನೋಡ್ರಿ ಸಾವ್ಕಾರ, ಏನ್ಯಾ? ನಿಮ್ಮ ಊರಿನಾಗ ಬೇರೆಯವರು ಬಂದವರು ಹಾಗೆ ಮಾಡಿರ್ಬೋದು, ನಾವು ಅಂತವ್ರಲ್ರಿ. ಬೊಕ್ಕ? 4 ದಿವಸ ನಿಮ್ಮ ಮನೆಯಾಗ ಅನ್ನ ನೀರು ಉಪ್ಪು ತಿಂದಿದ್ದೇವ್ರಿ. ನಾವು ಉಂಡ ಮನೆಗೆ ಯಾವತ್ತೂ ದ್ರೋಹ ಮಾಡುವವರಲ್ರಿ ನಾವು. ಹಂಗ್ ಮಾಡಲ್ರಿ. ಅಪ್ಪ ಅವ್ರ, ನೀವು ನಮ್ಮನ್ನು ನಮಗೆ ಹೊಡೆದು ಹೊರಗೆ ಹಾಕುವಾಗ ನಮಗೆ ಹೋಗ್ಬೋದಿತ್ತು. ಬೊಕ್ಕ ನಾವು ದಾನೆ ಫೋನ್ನ. ಅಂಗಳದಾಗೆ ಯಾಕೆ ನಿಂತದ್ದು ಯಾಕೆ? ದಾನೆ ದಾನೆ ಫೋನ್ನ ದಾನೆ ಮೂಲ ಒಲ್ಲ ನಿಂಗರ ತಿಕ್ಕುಜಿ ಐಕೆ ಉಂಟು. ಹಂಗಲ್ರಿ. ಇದು ಇದು ಅಲೆ ಇದು ಆ ಎಡೆನೆ ಉಂಟು, ಆ ಎಡೆನೆ ಉಂಟು. ಎಂಕ್ ಗೊತ್ತುಂಟು. ಬೊಕ? ಎಂಕ್ ಯಾನ್ ಫಂಡಿಜನ ನೆಕ್ ಆಯನ ಮೋನೆ ತೂನಗನೆ ಗೊತ್ತಾಗ್ತದೆ. ಮಾಮಲ್ಲ ಕಲ್ವೆ. ಆಯ್ ನಿನಗೆ ಚಟ್ಟ ಕಟ್ಟುತ್ತೇನೆ ಚಟ್ಟ ಕಟ್ಟುತ್ತೇನೆ ಬನ್ನಗನೆ ಎಂಕ್ ಅಂದಾಜು ಆತಂಡು. ಅಪ್ಪ ಅವ್ರ, ದಾನೆ ಅಪ್ಪ ಅವ್ರಿ. ನಾವಲ್ಲಿ ಕೈ ಕಾಲು ತೊಳಿಲಿಕ್ಕೆ ಬಾವಿ ಕಟ್ಟೆಯಾಗ ಹೋಗುವಾಗ ಅದು ನಮಗೆ ಸಿಕ್ಕಿತ್ರಿ. ನಾವು ಹೋಗುವವರು ನಾವು ಕಳ್ಳರಾಗ್ತಿದ್ರೆ ಅದನ್ನ ಅಲ್ಲಿಂದಲೇ ಹಿಡ್ಕೊಂಡು ಆಚೆ ಹೋಗ್ತಿದ್ರಿ ನಾವು. ಬೇಡ್ರಿ, ನಿಮ್ಮ ನೀವು ದುಡ್ದದ್ದು ನಿಮ್ದು ನಮಗೆ ಯಾಕ್ರಿ? ನಾವು ದುಡ್ದದ್ದೇ ನಮಗೆ ಸಿಗುದಿಲ್ಲ ರೀ, ಮತ್ತೆ ಇನ್ನು ನೀವು ದುಡ್ದದ್ದನ್ನು ಕೊಂಡೋಗಿ ನಾವು ಏನ್ ಮಾಡಕ್ಕೆ? ಸಾವ್ಕಾರ, ಕೊನೆಗೂ ಒಂದು ಮಾತು ಹೇಳಕತ್ತೇನ್ರಿ. ಯಾವತ್ತು ಕಣ್ಣಾರ ಕಂಡರು ಪರಂಬರಿಸಿ ನೋಡು ಅಂತ ನಿಮ್ಮವರು ಹೇಳಿದ್ದಲ್ವೇನ್ರಿ? ಅದನ್ನ ಸ್ವಲ್ಪ ಯೋಚನೆ ಮಾಡ್ರಿ. ನಮಗ ಅವಶ್ಯಕತೆ ಏನೈತ್ರಿ? ನಿಮ್ಮನೆ ಕದ್ಕೊಂಡು ಹೋಗಿ ನಾವು ಏನ್ ರಾಶಿ ಹಾಕಂಗಿತ್ರಿ? ಇದೆಲ್ಲ ಬ್ಯಾಡ್ರಿ. ನಾವು ದುಡ್ದದ್ದ ನಮ್ಗೆ ಉಳಿಯಲ್ರಿ, ಮತ್ತೆ ಇನ್ನೊಬ್ರದ್ ನಮ್ಗೆ ಯಾಕ್ರಿ ಸಾವ್ಕಾರ? ನಮ್ಮದೇ ನಮಗೆ ಸಿಗುದಿಲ್ಲ ರೀ, ಇನ್ನು ನಿಮ್ದು ನಮಗೆ ಬೇಕಾರಿ? ನಿಮ್ಮದು ನಮಗೆ ಬೇಕಾರಿ? ಶರಣಪ್ಪ ಈರಪ್ಪ ಸಿದ್ದಪ್ಪ ಬಸವರಾಜ ಉಳ್ಳಾಗೆಡ್ಡಿ. ಈ ಒಂಜಿ ಬರೆದು ಕೊರು, ನಾನು ಓದೋಂದು ಎತ್ತಿದ್ದು ಅಂದಪ್ಪ. ಅಪ್ಪ ಅವ್ರೆ, ಈತನೆಟ್ಟ ಊರ್ದಕ್ಕಲ್ನ ದೃಷ್ಟಿಡಿ ಆನ ಮಲ್ಲ ಜನ ಆದಿತ್ತೆ. ಹ್ಞೂನ್ರಿ. ಆಂಡ ಮನಸ್ಸು ಎಲ್ಲಿ ಆದಿತ್ತನು? ಹ್ಞೂನ್ರಿ. ಇತ್ತ ಮನಸ್ಸು ಮಲ್ಯಾಂಡು. ಹ್ಞೂನ್ರಿ. ಜೀವ ಎಲ್ಯಾಂಡು. ಹ್ಞೂನ್ರಿ. ದಾಯಿ ನಿಕ್ಕಲು ದಾನೆಂದು ಪನ್ಪುನವು ಅರ್ಥ ಮಲ್ತೊಂಡೆ. ಹ್ಞೂನ್ರಿ. ಅಮಸರದ ಪೊರ್ತುಡು ಮೀಯೋಡು ಪನ್ಪಿನಂಚಿತ್ತನ ಆ ಪೊರ್ತುಡು ಮುತ್ತುದ ಮಾಲೆನ ಗುವೆದ ಕಟ್ಟೆಡಿ ಅನೇ ದೀದಿತ್ತೆ ಮದತ್ತು ಪೋಂಡು ಕೊಣತ್ತೊಲಿ ಇತ್ತನ ನಿಕಲೆಗ್ ಅಂಡ ಕೊಣೊಯ್ಜ ಕುಡ ಕೊಣತೆ ಎಂಕು ಒಪ್ಪಿಸಾಯ ಅಪಗಂದಂಡ ಏರಾ ಒರಿ ನಿಕಲ್ನ ಜಾತಿಡು ಒಂಜೋರಡ್ಡು ಜನ ಮಲ್ತನ ತಪ್ಪುಗು ಇಡೀ ಆ ಸಮುದಾಯನ ಅತಂದಾಂಡ ಇಡೀ ಆ ಊರ್ದಕ್ಲೆನ ಕಲ್ವೇರಿಂದ ಪನ್ಪುನವು ತಪ್ಪು. ಹೌದ್ರಿ. ಬೊಕ ಎಂಕ್ ಎನ್ನ ಮಂಡೆಡೊಂಜಿ ಇತ್ತಂಡು ಬೇಲೆ ದಕ್ಕಲು ಪಂಡ ಆತೆ ಕಂಡದು ಕೊಣಪುನಕಲು ಖಂಡಿತ ಅವು ಅತ್ತು ನಿಕಲು ದಾನೆ ನಿಕಲ್ನ ಮನಸ್ಸು ದಾನೆ ಪನ್ಪುನ ಅರ್ಥಾಂಡು ನನ್ನ ನಿಕಲು ಓಡ್ಲ ಪೋಪುನ ಬೊರ್ಚಮ್ಮ. ಆಯ್ತ್ರಿ. ಮೂಲೆ ಬೆನೊಂದಿಪ್ಪುಲೆ. ಆಯ್ತ್ರಿ. ನಿಕಲೆಗ್ ಈತನೆಟ್ಟ ಯಾನ ಸಂಬಳಲ ಸರಿ ಕೊರ್ತೀಜಿ. ಆಯ್ತ್ರಿ. ಅಂಚಂದು ಕೊರ್ಪುಜಿಂದತ್ತು ನಿಕಲೆಗ್ ನನ್ನ ಏತ್ ನಿಕಲು ಕೇಣ ಬಾರು ನಿಕಲು ಕೇಣಂದೇನೆ ನಿಕಲ್ನ ಬೇಲೆಗ್ ನಿಕಲು ನಿರೀಕ್ಷೆ ಮಲ್ತನಾತ ಸಂಬಳ ಕೊರ್ಪೆ. ಆಯ್ತ್ರಿ. ಮೂಲೆ ಬೆನೊಂದಿ. ಹಾಗಾದ್ರೆ ನಾವು ತೋಟದಾಗ ಹೋಗ್ತೀವ್ರಿ. ತೋಟದ ಇತ್ತೆ ಓಡಿಗೆ ಕತ್ತಲೆ. ಲೇ ಇವಳೇ ಇವಳೇ. ಹಂಗಲ್ರಿ ಸಾವ್ಕಾರ, ತೋಟದ ಮನೆಯಾಗ ನಮಗ್ ಸ್ವಲ್ಪ ಜಾಗ ಕೊಡ್ರಿ. ಖಂಡಿತ. ಮನೆಯಾಗ ನಾವು ಇದ್ರೆ ಮತ್ತೆ ನಾಳೆ ಏನಾದ್ರೂ ಆದ್ರೆ ನಮ್ಗ ಅಪವಾದ ಬರ್ತಾರ್ರಿ. ಹಂಗಾಗಿ ಹಾಗಾದ್ರೆ ಹೋಗ್ಬರ್ರಿ. ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರ್ಬೋಣು ಬಾರ ಕೋಲ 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 ಚಿನ್ನ ತರ್ಬೋಣು ಬಾರ ಕೋಲ ಕೋಲ ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಪೊರೆಬವಗೆ ಕುರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗೆ. ಯಕ್ಷ ತೆಲಿಕೆ.